ಮಾತೆರೆಗ್ಲ ಸೊಲ್ಮೆಲು ಪಟ್ಟಂಗೊಂತು ತೋಂದು ಪುನಂಚಿತ್ತಿನ ಮಾತ ಬಂಧುಲೆನ್ ಮೋಕೆಡ್ ಎದುಕೊನೊಂದುಲೆ ಬಂದ್ಲೆ ತೆರಿದಿನಕುಲು ಪನ್ಪೆರ್ ನರಮಾನಿ ಬಂಜಿಗ್ ಉನರೆ ತಿನರೆ ಇಜ್ಜಿಂದಾಂಡಲ ಕೆಲವು ವಾರ ಮುಟ್ಟ ಬದುಕೋಲಿಗೆ ಪರ್ರೆ ನೀರಿಜ್ಜಾಂದೆ ಬಹುಶಃ ಕೆಲವು ದಿನ ಬದುಕೋಲಿ ಅಂಡ ಉಸುಲು ಇಜ್ಜಾಂದೆ ಗಾಳಿ ಇಜ್ಜಾಂದೆ ನರಮನಿ ಕೆಲವೇ ಕೆಲವು ನಿಮಿಷ ಮಾತ್ರ ಬದುಕರೆ ಸಾಧ್ಯ ಅಂದ್ ತೆರಿದಿನಕುಲು ಪನ್ಪೆರ್. ದೇವೆರ್ ನಂಕ್ ಬೋಡ್ತಿನ ಮಾತೆಲ್ನ ಕೊರ್ತೆರ್ ಬೊಲ್ಪು ಕೊರ್ತೆರ್ ನೀರು ಕೊರ್ತೆರ್ ತಿನರೆ ನುಪ್ಪು ಕೊರ್ತೆರ್ ಐತ ಒಟ್ಟುಗು ಬದುಕರೆ ಪ್ರಾಣ ದೇವರೇನೆ ಕೊರ್ತೆರ್ ಪ್ರಾಣ ಗಾಳಿನೇ ಕೊರ್ತೆರ್ ಅಂಡ ನಮ್ಮ ನರಮಾನಿ ಪ್ರಕೃತಿನ ಹಾಲ್ ಮಲ್ತೊಂದುಲ್ಲ ಅಂಚಾತ್ರ ಇನಿ ಬದುಕು ಬಂಗಾಪಿನಂಚಿತ್ತಿನ ಕಾಲಡು ನಮ ಉಲ್ಲ ಒಡೆಮುಟ್ಟ ಪಂಡ ಈ ದೇಶದ ರಾಜಧಾನಿ ದೆಹಲಿಡ್ ಈ ಉಸುಲುದ ಸಮಸ್ಯೆ ಇತ್ತಿನೆಡ್ದಾತ್ರ ಅತ್ತಂದ ಸರಿಕಟ್ಟದ ಗಾಳಿದ ವ್ಯವಸ್ಥೆ ಇಜ್ಜಂದಿನಡ್ತ್ರ ಪ್ರಕೃತಿ ಹಾಳಾದಿನೆಡ್ದಾತ್ರ ಶಾಲೆಗೆ ರಜೆ ಕೊರ್ಪಿನಂಚಿತ್ತಿನ ಪರಿಸ್ಥಿತಿ ಬೈದಿನ ನಂಕಡ ಒಂಚೂರು ಕುಸಿತ ಸಂಗತಿ ದಾದಂದ ಪಂಡ ಇಡೀ ದೇಶಡೆ ನಮ್ಮ ಮಡಿಕೇರಿ ಅತ್ತಂದ ಕೊಡಗುಂದು ನಮ್ಮ ದಾದ ಪನ್ಪನ ಒಂಜಿ ಎಡ್ಡೆ ಜಾಗ ಎಡ್ಡೆ ಗಾಳಿ ಉಪ್ಪುನಂಚಿತ್ತಿನ ಒಂಜಿ ವ್ಯವಸ್ಥೆ ಉಪ್ಪುನಂಚಿತ್ತಿನ ಜಾಗ ಉಪ್ಪುನಂಚಿತ್ತಿನ ಒಂಜಿ ಕುಸಿತ ಸಂಗತಿ ನಂಗೆ ಬೈದನ್ ಅಂಡ ನಮ್ಮ ಆಲೋಚನೆ ಮಲ್ಪುಡ ಇನ್ನ ಕಾಲೋಡ್ ನಮ್ಮವಲ್ಲ ಇಂಚೆನೆ ಪ್ರಕೃತಿನ ಹಾಳು ಮಲ್ತಿನಿಂದಾಂಡ ಖಂಡಿತವಾದ್ಲ ನನ್ನ ಮಿತ್ತಿಗೆ ನಮ್ಮ ಕಾಲೆಂಚೆಲ್ಲ ಕರಿದು ಬೋಂಡು ನಮ್ಮ ಜೋಕುಲ್ಲ ಕಾಲಗು ಬಾರಿ ಬಂಗ ಆಯ್ದು ಪೋಯ್ದರು ಪನ್ನಂಚಿತ್ತಿನ ವಿಚಾರ ದೇವಡು ಉಸುಲು ಉಸುಲು ದಾಗ್ ಮುಖ್ಯ ಆಪುಂಡು ಉಸುಲುಗು ಬೋಡಪಿನಂಚಿತ್ತಿನ ಗಾಳಿ ಎಂಚ ಒರಿಪುಲಿ ಇಂದೆನ್ ಪೂರ ಇನಿ ಪಾತ್ರ ಕತೆ ಮಲ್ಪರಲ್ಲ ಪಟ್ಟಂಗದ ಕಟ್ಟಿಡಿ ಅಪದಲ್ಲಕನೆ ಬೋಡ್ತಿನಾಥ್ ಮಾಹಿತಿ ಕೊರ ಡಾಕ್ಟರ್ ವೈ ಎನ್ ಶೆಟ್ರುಲ್ಲೇರು ಅಂಚನೆ ವಿಶೇಷವಾದ ಪರಿಸರ ಪಂಡ ಪ್ರಕೃತದ ಮಿತ್ತು ಏಪ ಮಾತ ತೊಂದರೆ ಆಪುಂಡ ಅಪಗ ದುಂಬತ್ತ ಉಂತುದು ಪೊರಂಬಾಟ ಮಲ್ಪನಂಚಿತ್ತಿನ ಪರಿಸರ ಹೋರಾಟಗಾರರಂದು ಪರಿಸರ ಪ್ರೇಮಿಲಂದು ಅಂತಾರಾಷ್ಟ್ರೀಯ ಕಲಾವಿದರು ದೇವಣ್ಣ ಒಂಜಿ ಕಡೆ ಚಿತ್ರ ಕಲಾವಿದಲ್ಲ ಅಂದು ಬಾರಿ ಪುರ್ಲದ ಚಿತ್ರ ಉಟ್ಪವನಾರ ಐತ ಒಟ್ಟುಗು ಗಾಳಿಪಟ್ಟದ ಒಂಜಿ ಕಲಟ್ ಮಲ್ಲ ಪುಗರ್ತೆಂದ ತೊಂದಿನಂಚಿತ್ತಿನ ದಿನೇಶ್ ಹೊಳ್ಳ ನಮ್ಮೊಟ್ಟುಗುಲ್ಲೇರು ರಡ್ಡು ಜನ ನಿಕಲ ಮಾತಿರ ಪುರೋದು ಮೋಕಿಡಿದು ಕೊನೊಂದಲ್ಲ ಲೆಪ್ಪು ಕೊರಲಿ ಅಶ್ಪತ್ ಮೂಜಿ ಅಶ್ಪತ್ ಎರಡು ಮೂವತ್ತೊಂಬ ಅಲ್ಪ ಪತ್ತು ಲೆಪ್ಪು ಕೊರಲಿ ಇನ್ನಿತ ಇಶ ಉಸುಲು ನೆತ್ತ ಬಗ್ಗೆ ಡಾಕ್ಟರ್ ಸುರು ಮಲ್ತಂದ್ಲೆ ಡಾಕ್ಟರ್. ನಮ್ಮ ಪ್ರಕೃತಿನೇ ಪಾಂಚಭೌತಿಕ ಪ್ರಕೃತಿ ಅಂತ ಪನ್ಪ ನಮ್ಮ ಜೀವನ ಪಾಂಚಭೌತಿಕ ಶರೀರ ಅಂತ ಪನ್ಪ ಸತ್ಯ ನೆಕ್ ಮೂಲ ಅವಶ್ಯಕತೆ ಅವು ಉಂಡು ಅವು ಇನಿ ನಿರ್ಲಕ್ಷ್ಯ ಆತ ನೀರು ಪಣ್ಲೆಕ್ಕನೆ ಕಡೆ ಉಸುಲುದ ಅಂತ ನಮ್ಮ ಬದುಕರೆಗೆ ಸಾಧ್ಯ ಇಜ್ಜಿ ನೀರು ಗಾಳಿ ಬೊಕ್ಕ ಮಣ್ಣು ಉಂದೇನು ಮೂಜಿಲ ನಮ್ಮ ನಿರ್ಲಕ್ಷ್ಯ ಮಲ್ತಿನ ಈ ಕಾಲಘಟ್ಟ ತೂ ಪಣ್ಪುನ ಬೊಕ್ಕ ಬದು ಬತ್ತಿನ ಅಂಚ ಇಪ್ಪುನಗ ಇನಿ ಉಸುಲು ಕರಿಪೆರೆಗೆ ಕಷ್ಟ ಆಪುನಂಚಿನ ಕಾಲ ಅವೇನೆ ನಮ್ಮ ಏರ್ ಪೊಲ್ಯೂಷನ್ ಅಂತ ಪಣ್ಪೇರು ಇನಿ ಪರಿಸರವಾದಿ ಉಳ್ಳೇರು ಐತ ಬಗ್ಗೆ ವಿಶೇಷವಾದ ಐತ ಬಗ್ಗೆ ಮಾಹಿತಿನ ಕೊರ್ರೆಗೆ ಉಳ್ಳೇರು ಉಸುಲು ಪನ್ಪುನಕ್ಕೆ ನಮ್ಮ ತುಳು ಭಾಷೆ ಬೇತೆ ಬೇತೆ ರೀತಿಡು ಉಸುಲಿಗೆ ಪರೆ ಪುರ್ಸೊತ್ತಿಜ್ಜಿ ಬಾರಿ ಬಿಸಿ ಪರೆ ಪುರ್ಸೊತ್ತಿಜ್ಜಿ ಉಸುಲಿಗೆ ಪುನಾತ್ಲ ಪುರ್ಸೊತ್ತಿಜ್ಜಿ ಈ ಉಸುಲು ಮನುಷ್ಯಗೆ ಏತ ಅವಶ್ಯಕತೆ ಪನ್ನಾಗ ನಮ್ಮ ದೇಹದ ಪ್ರತಿಯೊಂದು ಜೀವಕೋಶಗಳ ಬೋಡಿತ್ತನಾದ ಪ್ರಾಣವಾಯು ಏನು ಆಮ್ಲಜನಕ ಅಂತ ಅಂತಾರ ಆ ಪ್ರಾಣವಾಯುಲ ಈ ನೀರಿದ ಅಂಶಲ ಬೊಕ್ಕ ಗ್ಲೂಕೋಸ್ ಅಂತ ಪಣ್ಪೇರತ್ತ ನಮ್ಮ ಆಹಾರದ ಒಂಜಿ ಭಾಗ ಅನ್ಕೊನದು ಮುಟ್ಟಾಂಡ ಸ್ವಸ್ಥೆ ಅದು ಉಂದೆತ್ತ ಮೂಜೆತ್ತಾಲ ವ್ಯವಸ್ಥೆ ಇಜ್ಜಿಂದಾಂಡ ಕ್ರಮೇಣ ಆ ದೇಹ ಒಂದು ಪ್ರತಿಯೊಂದು ಜೀವರಾಶಿಗಳ ಕೇವಲ ಮನುಷ್ಯ ಮಾತತ್ತು ಪ್ರತಿ ಜೀವರಾಶಿಗಳ ಒಂದು ಅನ್ವಯ ಆಪುಂಡು ಅಪಗಂಡ ಇನಿ ಗಾಳಿದ ಗುಣಮಟ್ಟ ಎಂಚ ಉಂಡು ಪನ್ಪುನ ಈ ಸಂದರ್ಭ ಉಸುಲದ ಒಂಜಿ ವಿಷಯನ ದೆತೊಂದಾಂಡ ನಮ್ಮ ಈ ಗಾಳಿದ ಗುಣಮಟ್ಟ ಎಂಚ ಉಂಡು ಆ ಗಾಳಿ ಸ್ವಚ್ಛವಾದ ಇತ್ತಿನ ಶ್ವಾಸ ದೆತೊಂದಂಚಿನ ಗಾಳಿ ಎಂಚ ಬರ್ಪುಂಡು ನೆತ್ತ ಬಗ್ಗೆ ನಮ್ಮ ಒಂತೆ ತೆರಿಪು ಕೊರೋಡು ಜನ ಅವೇನು ಹೆಚ್ಚ ನಿರ್ಲಕ್ಷ್ಯ ಮಾಡ್ತದೆ ಜಾಗ್ರತೆ ಮಲ್ಪೊಡು ಮಣ್ಣನ್ನು ನಿರ್ಲಕ್ಷ್ಯ ಮಾಡ್ತೇವೆ ನೀರಿನ ನಿರ್ಲಕ್ಷ್ಯ ಮಾಡ್ತೇವೆ ಒಂದು ಸುಲಭಡು ತಿಕ್ಕುನ ಅಂದ ಅಕಲ್ನ ಮನಸ್ಸುಡು ಆ ಭಾವನೆ ಉಂಡು ಅಪಗಂಡ ಆ ಕಾಲಘಟ್ಟೋಡು ನಮ್ಮ ಒಂದೇನು ಇಂಚ ಸರಿ ಮಲ್ಪೊಡು ಮಲ್ತು ಜಿಂದಾಂಡ ನಮ್ಮ ಬದುಕು ಏತು ಕಷ್ಟ ಅದು ಪರೆ ಒಂದು ಇತ್ತ ಡೆಲ್ಲಿದ ಉದಾಹರಣೆ ಕೊರ್ಲೆಕ್ಕನೆ ಈ ಮನಮಲ್ಲ ಪೇಂಟ್ ಮೆಟ್ರೋ ಸಿಟೀಸ್ ಅಂತ ಪಣ್ಪೇರು ಅವಳು ಕೆಲಸಕ್ಕೆ ಪೋಯಿನಗಳು ಬೈಯಾಡ್ ಬಂದಾಗ ಸೋತು ಸುಣ್ಣ ಆಪೇರು ಸೋತು ಸುಣ್ಣವರೆಗೆ ಕೆಲಸ ಮಲ್ತಿನ ಒಂಜಿ ಕಾರಣ ಆಂಡಲ ಬೋಡುತ್ತಿನಾತ ಅಗಲಗಿ ಶ್ವಾಸ ದೆತ್ತೊಂಡ್ರೆಗೆ ಪನ್ನಗ ಆ ಆಮ್ಲಜನಕದ ಕೊರತೆ ಕೊರತೆ ಇತ್ತದ. ಬೇಗ ಸುಸ್ತಾಪಿನಂಚಿನ ಪರಿಸ್ಥಿತಿಗೆ ಈ ಬೊಂಬಾಯಿದಂಚಿನ ಮಲ್ಲ ಮಲ್ಲ ಮೆಟ್ರೋ ಸಿಟಿಟ್ ಒಂಜಿ ಕ್ಲಿನಿಕ್ ಓತುನ ಐಕ್ ಆಕ್ಸಿಜನ್ ಕ್ಲಿನಿಕ್ ಅಂತ ಪನ್ಪೆರ್. ಆಕ್ಸಿಜನ್ ಕ್ಲಿನಿಕ್ ಒರಿ ಸೋತು ಪೋತುನ ಪೋದು ಅರ್ಧ ಗಂಟೆ ಆಮ್ಲಜನಕನು ಗೆತೊಂದು ಒಂಜಿ ಈಸಿ ಚೈರ್ಡ್ ಜೆಸ್ವಂದು ಒಂತ ಚೇತರಿಸಾದ ಇಲ್ಲಡೆಗೆ ಪೋಪಿನಂಚಿನ ಪರಿಸ್ಥಿತಿ ಬೈದನು. ಅಂಚ ನನೊಂಜಿ ಕಾಲಗು ನಮ್ಮ ಇಲ್ಲದ ಗ್ಯಾಸ್ ಅಂಡದ ಲೆಕ್ಕನೆ ಬೆರಿಕೊಂಜಿ ಗ್ಯಾಸ್ ಅಂಡೆನ್ ಕಟೊಂದು ಪೋಪಿನಂಚಿನ ಪರಿಸ್ಥಿತಿ ಬರ್ಪುಣ ಬರ್ಪುಣ ಅವು ಕಟೋನಲ್ಲಿ ಐಕ್ ಸಾರ ಗಟ್ಲೆ ಬಹುಶಃ ದಿನಕ್ಕೂ ಲಕ್ಷ ಗಟ್ಲೆ ಐಕೆ ಖರ್ಚಾವದನ್ನ ಅಪಾಯದ ಸ್ಥಿತಿ ನಿರ್ಮಾಣ ಆಗ್ತದೆ. ಪಂಡ ನಮ್ಮ ಉಸುಲು ಎಂಚ ಒರಿಪುನು ದೇಪನಗ ದೇವರು ನಂಗೆ ಸೃಷ್ಟಿ ಮಲ್ಪುನಗ ಪ್ರಾಯನು ವರ್ಷ ತಿಂಗಳು ದಿನ ಗಂಟೆದ ಲೆಕ್ಕ ಕೊರ್ತೀನಿ ಅತ್ತಿಗೆ ಉಸುದ ಲೆಕ್ಕ ಕೊರ್ತೇವೆ. ಒಂಚ ಅದು ಕರಿದು ಏತೋ ಕೋಟೆ ಅಂತಾರೆ ಉಸುಲು ಕೊರ್ತೆ ಅವೇನು ನಮ್ಮ ವೈತದ ಕಡೇತ ಉಸುರು ಮುಗಿಪುನಾಗ ಪನ್ಪೇರು ಮನದಾನ ಪೇಪರ್ ಕೊನೆ ಉಸುರು ಎಳೆದರು ಬರಪುಂಡು. ಆ ಉಸುಲು ಕಾಪುನಂಚಿನ ಕೆಲಸ ನಮ್ಮ ಮಲ್ಪೊಡು. ಅಪಗಂಡ ಪಚ್ಚ ಪಜರಿದ ಭೂಮಿದ ಮೇಳ್ಲಿತ್ತಿನ ನಂಗೆ ಉಸುರು ಕೊರ್ಪುನಂಚಿನ ವ್ಯವಸ್ಥೆ ಸೃಷ್ಟಿಕರ್ತ ಮಲ್ದೆ ಪನ್ಪುನು ನಮ್ಗೆ ನಮ್ಮ ಪ್ರಾಶಾಯಿನಿ ನೆತ್ತ ಬಗ್ಗೆ ಹೆಚ್ಚಿನ ದಿನೇಶ್ ಒಳ್ಳರಡಕ್ಕೆ ವಿಶೇಷವಾದ ನಂಗೆ ತುಳುನಾಡುಗೊಂಜಿ ಮಲ್ಲ ಕಾಪು ನಂಚಿತಿನ ಜಾಗಗೊಂಡ ನಮ್ಮ ಪಶ್ಚಿಮ ಘಟ್ಟ ಅಂದ್ರೆ ನಮ್ಮ ಪನ್ಪ ಮಾತ ವ್ಯವಸ್ಥೆ ರೂಪು ನಂಚಿತಿನ ಇನ್ನು ಆ ಪಶ್ಚಿಮ ಘಟ್ಟನೇ ಅಲಿಯಾಂತರ ನಂಚಿತಿನ ಪೊರ್ತು ಐತ ಬಗ್ಗೆ ಇಟ್ಟಿರ್ಬೋದು ತಿರಿನ ಪಲ್ಲೆ ಉಸುಲು ನಮ್ಮ ಇನ್ನು ಡೆಲ್ಲಿದ ಒಂಜಿ ಎಕ್ಸಾಂಪಲ್ ಕೊಣಂದಿಲ್ಲ. ಎಲ್ಲೇ ಬಾಂಬೆ ಬ್ಯಾಂಗ್ಳೂರು ಕುಡ್ಲಾಗ ಹೆಚ್ಚು ದಿನ ಇಜ್ಜಿ ಖಂಡಿತ ನಮ್ಮ ಇನ್ನು ಕಾತು ಕುಲ್ದೈತೆ. ನಮ್ಮ ಎಂಚಿನ ಉಂಡ ಎಂಚಿನ ಆಂಡಂದಾಂಡ ಲೋಪದೋಷ ಆಂಡಂದಾಂಡ ನೇಚರ್ನ ಮೆತ್ತೆ ಇಂಕ್ಲು ಒಂಜಿ ಅಪವಾದ ಪಾಡುವ ಗುಡ್ಡೆ ಜರಿನಂದಾಂಡ ಇಡೀ ಬರ್ಸಗ ನೆರ್ಪ ಇತ್ತು ಬರಗಾಲ ಬತ್ತಿಕೊಳ್ಳಿ ಬರ್ಸವಲು ಸೈತನಂದ ಐಕ್ಲ ನೆರ್ಪ ಇಂಕ್ಲು ಪಂಡ ನಮ್ಮ ಎಂಚಿನ ಆತ ಪಂಡ ನಮ್ಮ ಸ್ವಾರ್ಥ ಬದುಕು ಜಾಸ್ತಿ ಆತನು. ನಮ್ಮ ಇಲ್ಲದ ನಮ್ಮ ಇಲ್ಲ ನಮ್ಮ ಬುಡದಿ ನಮ್ಮ ಸಂಸಾರ ನಮ್ಮ ಕಂಪೌಂಡ್ ನಮ್ಮ ವೆಹಿಕಲ್ ಇಂದೇಕ ಕೊರ್ನ ಪ್ರಾಮುಖ್ಯತೆ ನಮ್ಮ ಇನ್ನು ನೇಚರ್ ಒಂತೆ ಪೂರ ಬರ್ಚಿ ಅನ್ಕೊಂಡ್ಪಿನಿ ಒಂಜಿ ಈತ ಅಂಶ ಕೊರ್ತೊಂಡ ನಮ್ಮ ಈ ಉಸುರುಗಟ್ಟಿನ ಸನ್ನಿವೇಶ ಬರಿಯರ್ನ ಇತ್ತೀಚೆ. ಒಂಜಿ ನಿಮಿಷ ಪಾತ್ರದ ಒಂಜಿ ಲೆಪ್ಪುಂಡು. ಹಲೋ ಹಲೋ ನಮಸ್ತೆ ಮುಜ್ಜನಕ್ಲ. ನಮಸ್ತೆ ಪಲ್ಲಕ್ಕ. ದಾದೆ ಗೊತ್ತುಂಡೆ ನಾನು ನಮ್ಮ ಇಂಚೇನೆ ಸೈಪಿನಿ ದಾದೆ ಗೊತ್ತ ಉಸುರುಗಟ್ಟದೆ ದಾದೆ ಮೋರಿ ಬಂತೆಗೆ ಏರ್ನ ಒಂಜಿ ಒಂಜಿ ಬೊಟ್ಟ ನೀರು ದೆತೊನ್ನ ಋಣ ಅಂಡಲ ಏರ್ನಲ ಹಾಕೊಂಡು ಅಕುಲು ಮೊಕ್ಕಲು ಇಜ್ಜಿ ಅಂಡ ಇನಿ ನಮ್ಮ ಉಂಡತೆ ಓಡೆ ಮುಟ್ಟ ಬಂಡ ನಮ್ಮ ಪೂರೆಲ್ಲ ಕಳೆ ಒಂದ್ ಆಂಡ್ ನನ್ನ ಕಳೆ ಒಂದ ಎನ್ನ ಲೆಕ್ಕೊಡು ನಾನು ಒಂಜಿ ಇರುವ ವರ್ಷ ಹೆಜಿಪ್ಪು ಮೂದೆಟ್ಟು ಗೊತ್ತುಂಡೆ ನಮ್ಮ ಕಾಸುದ ಪಿರಾವಡೆ ಪೋಯ. ಹಲೋ ಬಲ್ಲೆ ಬಲ್ಲೆ ಕಾಸುದ ಪಿರಾವಡೆ ಹೋದಾಂಡ್ ನಮ್ಮ ಇನಿ ನಂಗೆ ಗುಡ್ಡೆ ಬೊರ್ಚಿ ಒಂದು ಒಂದು ನೀರು ಬೊರ್ಚಿ ಗುಡ್ಡೆ ಬೊರ್ಚಿ ಕೆರೆ ಕೊಲು ನೀರು ಉಂಟುನ ಕೆರೆ ಕೊಲು ಬೊರ್ಚಿ ಗುಡ್ಡೆ ತಿನ್ನ ಗಾಳಿ ಅತೆ ಮಲ್ಲ ಮಲ್ಲ ಕೆರೆ ಕೊಲ್ಲು ತಿಂದ ಭೂಮಿ ಹೊಸಾರು ಗುಡ್ಡೆಲ ಬೋಡು ಕಣಿಲ ಬೋಡು ಪೂರ ಒಂಜಿ ಸಮತೋಲ ನಿಜವಾದ ಅವೇ ಅಂತ ಅನ್ಪಿನಿ ಅವು ಪೂರ ನಮ್ಗೆ ದುಂಬು ಇತ್ತನು ಗುಡ್ಡೆಲ ಎತ್ತನು ತೋಡುಲ ಎತ್ತನು ಕಣಿಲ ಎತ್ತನು ಮಲ್ಲ ಮಲ್ಲ ಕೆದುಲ ಎತ್ತನು ಪ್ರತಿ ಒಂಜಿಲ ಎತ್ತನು ಇನಿ ನಾನ ಒಂಜಿ ಇತ್ತೆ ನಮ್ಮ ಈತೆ ಕಂಡ್ಲ ಪೋಂಡು ನಾನು ಒಂಜಿ 10 15 ವರ್ಷ ಪೋಂಡ ದಾಲಚ್ಚಿ ಉಪ್ಪು ನೋವು ಗೊತ್ತುಂಡೆ ಫ್ಲಾಟ್ ಲ ರೋಡ್ಲ ಸರಿ ಒಕ್ಕ ಗ್ಯಾಸ್ ಲ ಒವ್ವು ಆತನಿಗೆ ಅಂಡ ನಮಕಿತ್ತೆ ಅಲ್ಪ ಎಮರ್ಜೆನ್ಸಿ ಒಂದು ದೀಂಡ ನಮ್ಮ ಮೂಜಿ ದಿನ ಜುವ ಒಂಜಿ ದಿನ ಪೋತುಂಡ ಮೂಜಿ ದಿನ ದಿಯರ ಹಾಪುನ ಇಟ್ಟು ಕೃತಕ್ಕನ ಇಟ್ಟು ಗ್ಯಾಸ್ ಅಂಚಿನೇಕ ನಮ್ಮ ಬತ್ತ ಮುಟ್ಟುದ ಆಂಡ್ ತುಕ ಸೊಲ್ಮೆಲು ಸೊಲ್ಮೆಲು ಬಂದ ನಿಕುಲ ಲೆಪ್ಪು ಕೊರಲಿ ಅಶ್ಪತ್ ಮೋಜ ಆಸ್ಪತ್ರೆ 30 40 ಇರ್ ಪಾತೆರ ಅರ್ಧ ಪಂಡೆದ ಸೈಯೊಂದುಲ್ಲ ಎಂಕಲ್ ಇನ್ಸ್ಟಾಲ್ಮೆಂಟ್ ಸೈಯೊಂದುಲ್ಲ ಇತ್ತೆ ಒರಿ ರಡಕ್ಕ ಶೂಟ್ ಮಲ್ಸ ಈಗ ಬೇನೆ ಇಜ್ಜಿ ನಮ್ಮ ದಿನ ಸೈಯೊಂದುಲ್ಲ ಉಸಿರುಗಟ್ಟದು ಒಂದು ಇಂಚಿನ ಪರಿಸ್ಥಿತಿ ಒಂದು ನಮನೆ ಮಲ್ತೊಂಡ ನಮ್ಮ ಏಪಲ ನೇಚರ್ಗ್ ಬರ್ಸಗ್ ಸುದೇಕ್ ನೆರ್ಪು ನೋಡತ್ತೆ ಒಂದು ನಮ್ಮ ಮಲ್ಲ ಅಪರಾಧ ನಮೆ ನಮನೆ ಮಲ್ತೊಂಡ ನಮಕ್ ಕುಡ್ಲ ಡೆವಲಪ್ ಆವಡು ಬ್ಯಾಂಗ್ಳೂರ್ ಡೆವಲಪ್ ಆವಡು ಇಂದು ಬೋಡು ಇಂಜಿನ ಫ್ಲೈಓವರ್ ಬೋರ್ಡು ಅವು ಬೋರ್ಡು ಇಂದು ಬೋರ್ಡು ನೀರಿಗೆ ಅಣೆಕಟ್ಟು ಬೋರ್ಡು ಬೋರ್ಡು ಅಂದು ಬೊರ್ಚಿನ ಮಾಡ್ಪ ಬಾತ ಡೆವಲಪ್ಮೆಂಟ್ ಆ ಡೆವಲಪ್ಮೆಂಟ್ ಒಟ್ಟುಗು ನಮ್ಮ ಕಳೆ ಅಂದ್ರೆ ಎಷ್ಟು ಸೃಷ್ಟಿ ಮಲ್ತೊಂದ ಐಕ್ ನಮ್ಮ ಗಮನನೇ ಕೊಡ್ತೀಚಿ. ಎನ್ನ ಇಲ್ಲಿ ಕಾಂಪೌಂಡ್ ಸರಿ ಅವಡು ಎನ್ನ ಎದುರದ ರೋಡ್ಗೆ ಇಂಟರ್ಲಾಕ್ ಬೋರ್ಡು ಮೂಲೊಂಜಿ ನೀರು ತಂದು ಬೋಡು ಅವಳು ಟ್ಯಾಪ್ ತಿರುಗುಲೆ ನೀರು ಬೋಡು ಅಂದ್ರೆ ಟ್ಯಾಪ್ ತಿರುಗುಲೆ ನೀರು ಬೋಡು ಬರ್ಪಿನ ಅಣ್ಣ ನೇತ್ರಾವತಿ ನೇತು ಒರಿಪದ ಇತ್ತೆ ಕುಡ್ಲ ಸೇಫ್ ಅದು ಪೊಡದು ನೇತ್ರಾವತಿ ಬೋರ್ಡು, ಹಾಸನ ಸೇಫ್ ಅದು ಪೊಡದು ಹೇಮಾವತಿ ಬೋರ್ಡು, ಬೆಂಗಳೂರು ಸೇಫ್ ಅದು ಕಾವೇರಿ ಬೋರ್ಡು. ನಮ್ಮ ಸಿಟಿ ಡೆವಲಪ್ ಆವಂದೇ ಉಂಡು ಫ್ಲ್ಯಾಟ್ಗೆ ಹೋಟೆಲ್ಗೆ ಲಾಡ್ಜ್ಗೆ ಅವುಗೆ ಅಂದುಗೆ ಇನ್ಸ್ಟಿಟ್ಯೂಟ್ಗೆ ಅಂಡ್ ಪ್ರತಿಯೊಂದಕ್ಕೆ ನೀರು ಬೋರ್ಡು, ಪ್ರತಿ ಇಲ್ಲಕ್ಕೆ ನೀರು ಬೋರ್ಡು. ಆಂಡ್ ಒಂಜಿ ಕಡೆಟ್ ಮೂಲ ನದಿ ಮೂಲನ ನಮ್ಮ ನಿಧಾನಕ್ಕೆ ಕಳೆ ಒಂದುಲ್ಲ ಅಂಚಾಯಿನಟ್ ಇತ್ತೆ ಗುಡ್ಡೆ ಜರಿವಿನಿ ದುಂಬು ಇತ್ತು ಬರ್ಸ ಜಾಸ್ತಿ ಪನ್ಪೇರು ದೇಡ್ದ ಜಾಸ್ತಿ ಬರ್ಸ ಏತು ಬೈದಂಡು ಆ ಬರ್ಸ ಏತ್ತಂಡಲ್ಲ ಪಶ್ಚಿಮ ಘಟ್ಟ ತಡೆವಣ್ಣ ಶಕ್ತಿ ಇತ್ತಂಡು ಆ ನೀರ್ದ ಒಸರು ನೀರು ಸ್ಟೋರೇಜ್ ಮಲ್ಪನ ಕೆಪಾಸಿಟಿ ಇತ್ತಂಡು ಪೂರ ಇತ್ತಂಡು. ಆಂಡ ನಮ್ಮ ಗುಡ್ಡೇನ ಪಶ್ಚಿಮ ಘಟ್ಟನ ಒಂಜಿ ವ್ಯಾವಹಾರಿಕ ಕಮರ್ಷಿಯಲ್ ಅಂದೆಟ್ಟು ತೂಯಂಕ್ಲು ಅವಳು ಏತ್ ಗಣಿಗಾರಿಕೆ ಮಲ್ಪೊಲಿ, ಅವಳು ಏತ್ ಹೋಮ್ ಸ್ಟೇ ಕಟ್ಟೊಲಿ, ಅವಳು ಏತ್ ರೆಸಾರ್ಟ್ ಮಲ್ಪೊಲಿ, ಅರಣ್ಯ ಒತ್ತು ಮಲ್ಪಲಿ, ಯಾನೆ ಏತ್ ತೋಟ ದೀವೊಲಿ ಈ ಕಾಸು ದೃಷ್ಟಿ ಪೋಯ ಕಾಸು ರಟ್ಟಿ ಪೋಯಗುಳ್ಳೆ ನದಿ ಮೂಲಕ ಪೆಟ್ಟಾಂಡು ಸೂಕ್ಷ್ಮ ಜೀವವೈದ್ಯ ಪರಿಸರ ಪೂರ ಪೋಂಡು ಅಲ್ಪ ಪಿಜಿನ ನೂಲ ಇಂಜಿನ ಪ್ರತಿ ಒಂಜಿ ಸೂಕ್ಷ್ಮ ಕಣ್ಣು ತೋಜಂದನುಲ ಆತ ಇಂಪಾರ್ಟೆನ್ಸ್ ನೀರಿದ ಹೊಸರಗು ಆನೆ ಪಿಲಿತ ಬೇತೇನವು ಕಣ್ಣು ತೋಜಂದನ ಸೂಕ್ಷ್ಮಾಣು ಜೀವಿಲು ನಮ್ಮ ಅಲ್ಪ ಪೂರ ಕೊರೆ ರೋಡ್ ಮಾಲ್ತು ಕಾಂಕ್ರೀಟ್ ಮಾಲ್ತು ಗುಡ್ಡೆ ಜರಿ ಶುರುವಾಂಡು. ಇತ್ತ ವಯನಾಡು ಗುಡ್ಡೆ ಜರಿ ತಿನಕ್ಕೆ 19 ವರ್ಷ ದುವೇ ನಮ್ಮ ಎಕ್ಸ್ಪರ್ಟ್ ಮಾಧವ ಗಾಡ್ಗಳು ಅವೇ ಪ್ಲೇಸ್ ಪೋದು ಈ ಪ್ಲೇಸನ್ನು ಅಂಚನೆ ಬುಡ್ಲೆ ಮೂಲ ನದಿತ ಒಸರದ ಜಾಗೆ ಬಿಲ್ಡಿಂಗ್ ಕಟ್ಟುಡ್ಚಿ ರೋಡ್ ಕಟ್ಟುಡ್ಚಿ ಹಟಡು ಕಟ್ಟೀರು ದುಡ್ಡು ಮಲ್ಪೆರೆ ಪೋಯರು ಗುಡ್ಡೆ ಜರಿಂಡು. ಇದು ಒಂಜಿ ಗುಡ್ಡೆ ಜರಿಂಡು ಅಂದ ಪಶ್ಚಿಮ ಘಟ್ಟಡ್ ಹೊರಕೈಕ್ ಟೆಂಪರರಿ ಸೊಲ್ಯೂಷನ್ ಉಪ್ಪು ಆಂಡ ಪರ್ಮನೆಂಟ್ ಸೊಲ್ಯೂಷನ್ ದಯಪಂಡ ಒಂಜಿ ಗುಡ್ಡೆ ಜರಿದನ ಪ್ಲೇಸ್ಡ್ ಅತನೇಟ್ ಅವಳು ಒಂದು ಇತ್ತು ಇಂಜಿನ ಗ್ರಾಸ್ ಲ್ಯಾಂಡ್ ಇತ್ತಂಡು ಶೋಲಾ ಕಾಡು ಇತ್ತಂಡು ಓಪನ್ ಆಂಡ್ ಡೈರೆಕ್ಟ್ ಸೂರ್ಯನ ಕಿರಣ ಕಲ್ಲು ಮಣ್ಣಿಗೆ ಬೋರು ಹೀಟ್ ಜಾಸ್ತಿ ಆಂಡ್ ಇತ್ತಿತ್ತಲೆ ಪೇಪರ್ ಡೈಲಿ ತೂಪ ಆನೆ ಬತ್ತನಿಗೆ ಕಂಡಗ ಚಿರತೆ ಬತ್ತನಿಗೆ ಆನೆ ದಾಳಿ ಚಿರತೆ ದಾಳಿ ಆನೆ ದಾಳಿ ಚಿರತೆ ಹೇಳತ್ತಂದು ಮನುಷ್ಯರ ದಾಳಿ ಅವು ಸುದ್ದಿ ಒಂದಿಜ್ಜಿ ಏತನೋ ಇತ್ತು ಕುಡ್ಲನೇ ತೂಪ ಹೆಂಗೆ ಬೇತೆ ಬರ್ಚಿ ನಮ್ಮ ಮುಟ್ಟ ಕುಡ್ಲಾಡು ಇತ್ತು ಯಾನ್ ಕುಡ್ಲ ಬತ್ತಂದು 35 ವರ್ಷ ಅಂಡು ಅಪಗದ ಕುಡ್ಲ ಎಂಚಿನ ಇತ್ತದ ಕುಡ್ಲ ಎಂಚಿನ ನಮ್ಮ ಕುಡ್ಲ ಡೆವಲಪ್ಮೆಂಟ್ ಮೇಲೆ ಪೋಯರು ಸ್ಮಾರ್ಟ್ ಸಿಟಿ ಎಂಚಿನ ಮಲ್ಪೋಡು ಎಂಕ್ಲೆ ಆಯಿತು ಅಬ್ಜೆಕ್ಷನ್ ಇಜ್ಜಿ ಅಂಡ್ ಸ್ಮಾರ್ಟ್ ಸಿಟಿ ಮಲ್ಪೋಡು ಎಂಚಿನ ಬೋಡ ಕುಡ್ಲ ಪೊರ್ಲು ಬೋಡು ನರಮಾನಿಗೆ ಬದುಕುನ ಒಂಜಿ ನೆಲೆ ಉಳ್ಳು ಪೂರಾ ಕಾಂಕ್ರೀಟ್ ಬಡಿಯರು ಕೂರಾಂದು ಕಟ್ಟಿಯರು ಕೂರಾಂದು ಕಟ್ಟಿ ಪಂಡ ಡ್ರೈನೇಜ್ ಇಜ್ಜಿ ಗ್ರೌಂಡ್ ವಾಟರ್ ಇಜ್ಜಿ ಸ್ಮಾರ್ಟ್ ಸಿಟಿ ಪಂಡ ಗ್ರೀನರಿ ಬೋರ್ಡು ಗ್ರೌಂಡ್ ವಾಟರ್ ಬೋರ್ಡು ನಮ್ಮ ಉಸುಲಿಗೆ ಮೇನ್ ಇಂಚೆ ಗೊತ್ತುಂಡೆ ಕಾಡು ಬೋರ್ಡು ಕಾಡು ಸರಿಯಾದ ಬರ್ಸ ಬೋರ್ಡು ಅಲ್ಪ ಮರಮಟ್ಟು ಬೋರ್ಡು ಅಲ್ಪ ಜೀವವೈದ್ಯರು ಬೋರ್ಡು ನಾವೇನು ಪೂರ ನಾಶ ಮಲ್ತಾನೆ ನಮಕ್ ಬಿಸಿಲೇರಿದೆ ತೊಗೊಂಡೊಂದು ಏತು ನೆಟ್ಟು ಇತ್ತೆ ಜಪಾನ್ ಪೂರ ಗಾಳಿನ ಪತ ಬೇರೆ ಶುರು ಆತನು ದ್ವೇ ಸನ್ನಿವೇಶ ಇತ್ತೆ ತುಲೆ ಎಂಕ್ಲ ಸ್ಟೇಟ್ ಡೇ ಮಡಿಕೇರಿ ಚಿಕ್ಕಮಗಳೂರು ಪೂರ ತುಂಬ ಒಂಜಿ ಟೈಮ್ ಬಿಡು ಕಾಶ್ಮೀರ ಸ್ವಿಟ್ಜರ್ಲ್ಯಾಂಡ್ ಪಂಡ ಅವು ಒಂದಿತ್ತುಂಡು ಇನಿ ಅಂಚನೆ ಮಡಿಕೇರಿ ಚಿಕ್ಕಮಗಳೂರು ಡೇ ಏತ್ ಹೀಟ್ ಉಂಡು ಪಂಡು ಯಾನಿತ್ತೆ ಈತ ವರ್ಷ ಕಾಡು ಟ್ರೆಕ್ಕಿಂಗ್ ಪೋಂದಿಲ್ಲ ದುಂಬು ಎಂಕ್ಲ ಟ್ರೆಕ್ಕಿಂಗ್ ಪೋಂಡ ಆ ಶೋಲಾ ಫಾರ್ಟ್ ತುಲೆ ಒಂಜಿ 2 ಗಂಟೆ ಎ ಸಿ ರೂಮ್ ಆರಾಮಡು ಕುಲ್ವ ಅಲ್ತ ನೀರಿನ ಪತ್ತೋ ಅವ್ರ ಪವು ಮೆಡಿಸಿನ್ ಫ್ರಿಜ್ ದಿಲಕ ದಯಬಂಡ ಆ ನೀರು ಪರಂಡ ಯಾವ ದಯಬಂಡಿತೆ ಟ್ರೈಬಲ್ ದಕ್ಲಿಗೆ ದಯ ಸೀಕ್ ಬರ್ಪಿ ಆ ನೀರೇ ಮೆಡಿಸಿನ್ ದಯಬಂಡ ಆ ಗುಡ್ಡೆ ಬೇರು ನಾರು ಮಣ್ಣು ನೀರು ಬಜಕೆರೆ ಪತ್ತದ ಆ ನೀರಿಡೊಂದು ಉಂಡು. ಇನಿ ಆ ಪಶ್ಚಿಮ ಘಟ್ಟಡೆ ಕುಡ್ಲದ ಟೆಂಪರೇಚರೇ ಉಂಟು ನಮ್ಮ ಕುಡ್ಲದ 32 ಮಣ್ಣು ಪಶ್ಚಿಮ ಘಟ್ಟಡವೇ ಮುರಾಣಿ ಕೆಲವು ಕಾಡು ಪಪ್ಪೆ ಅವಳು ಹೀಟ್ ದಯಬಂಡ ಆ ಕಾಡದ ಮೂಲಾಂಶ ನಮ್ಮ ನಮ್ಮ ಸರ್ಕಾರದ ಈ ಸರ್ಕಾರ ಅಂಚೆ ಮಲ್ತಂಡಿಗೆ ಆ ಸರ್ಕಾರ ಇಂಚೆ ಮಲ್ತಂಡಿಗೆ ಒವೇ ಒಂಜಿ ಸರ್ಕಾರ ನದಿ ಮೂಲನು ಪಶ್ಚಿಮ ಘಟ್ಟನು ಕಾಡನ್ನು ಉರಿಪಾವನೊಂಜಿ ಪ್ರಾಜೆಕ್ಟ್ ಓಲನ ಪಳ್ಳೆ ಜನಕ್ಲೆಗ್ಲ ಅವು ಬುರ್ಚಿ ಜನಕ್ಲೆಗ್ಲ ಬುರ್ಚಿ ಜನಕ್ಲೆಗ ಯಾನ ಅಲ್ಪ ಹೋಮ್ ಸ್ಟೇ ಮುರಣಿ ಕುಲ್ಯ ಮಾರ ಒಂಜಿ 5,000 ರೂಪಾಯಿ ಅಂಚಿನ ದುಮಾರ ಜೀಪುಲ ತೋಂಪೇರ್ ಆಕ್ಲೇಡ್ ಅವಿನೇ ತೂಪೇರತ್ತಂದೆ ಮುಲ್ತ ಎಲ್ಲ ಜೋಕ್ಲೆಗಂದುವೇ ನೀರು ಹೇಮಾವತಿ ಅಂದುವೇ ನೇತ್ರಾವತಿ ಬರೋದಂಡ ನೆನೆಂಕ್ಲೆ ಖಾಲಿ ಮಲ್ತು ಬಿಡುದ ಇತ್ತ ಕುಡ್ಲಡಿ ಈತ ಫ್ಲಾಟ್ ಆಪುಂಡು ಐವ ಮಾಳಿಗೆಗೆ ಅಜ್ಪ ಮಾಳಿಗೆಗೆ ನೀರು ಹೊಲ್ತು ಗಣಪೇರಂದ ಪ್ರಶ್ನೆ ಉಂಡ ಇತ್ತ ಈತ ಬರ್ಸ ಬರ್ತನತ್ತೆ ಇತ್ತ ಬರ್ಸ ದುಂಬು 4 ದಿನದ ದುಂಬುಗು ನೀರು ಜತ್ತದಾಂಡು ಸುಮಾರು ಜತ್ತದಾಂಡು ಅತ್ತು ದುಂಬು ಅವು ಮಳೆಗಾಲ ಚಳಿಗಾಲ ಸೆಕೆಗಾಲ ಅಂದು ಇತ್ತೆ ಮಳೆಗಾಲದ ಡೈರೆಕ್ಟ್ ಸೆಕೆಗಾಲ ಬರ್ತುಂಟು ನಾನು 4 ತಿಂಗಳು ಬರಗಾಲ ಚಳಿಗಾಲ ಬಂದು ಪ್ರೇಜ್ಜಿ ಇಂಚಿನ ಪರಿಸ್ಥಿತಿ ಪೂರ ನಿರ್ಮಾಣ ಮಲ್ತಿರಿ ನಮ್ಮನೆ ನಮ್ಮ ಏಪಲ ಬರ್ಸ ಜಾಸ್ತಿ ಬರ್ತುಂಡು ನೂವು ಜಾಸ್ತಿ ಬರ್ತುಂಡು ಸುದೇ ಬರ್ತುಂಡು ಅವು ಜರಿಂಡು ನಮ್ಮ ಆತ ಐಕ್ ಕ್ರೌರ್ಯ ದಬ್ಬಾಳಿಕ ಮಲ್ತದ ನಮ್ಮ ಜೋಕ್ಲೆಗೆ ಅಂಡಲ್ಲ ನಮಕ್ ಬರ್ಚಿ ನಮ್ಮ ದುಂಬದ ಜೋಕ್ಲೆ ಎಡ್ಡೆ ಗಾಳಿ ಎಡ್ಡೆ ನೀರು ಬೋಡುಂದಂಡ ಅವು ಜವಾಬ್ದಾರಿ ಡಾಕ್ಟ್ರೆ. ಇತ್ತೆ ಮನುಷ್ಯನ ದೇಹಡು ಒಂಜಿ ಶ್ವಾಸಕೋಶ ಅಂದುಂಡು ಐಟ್ ರಡ್ಡು ಉಂಡು ಒಂಜಿ ಬಲತ್ತುಡು ಒಂಜಿ ದತ್ತುಡು ಒಂಜಿ ನಮ್ಮ ದೇಶ ಒಂಜಿ ಶ್ವಾಸಕೋಶ ಉಂಡು ಅವು ಒಂಜಿ ಪಶ್ಚಿಮ ಘಟ್ಟ ಬೊಕ್ಕ ಒಂಜಿ ಪೂರ್ವ ಘಟ್ಟ. ಪಶ್ಚಿಮ ಘಟ್ಟ ಏತು ಉದ್ದಂಡು ಬಂದ ಗುಜರಾತ್ದು ಕೇರಳ ಮುಟ್ಟ 1600 ಕಿಲೋಮೀಟರ್ ಉದ್ದ ಪಶ್ಚಿಮ ಘಟ್ಟ ಉಂಟು. ನಮ್ಮ ಈ ಭಾಗವು ಸಹ್ಯಾದ್ರಿಯಿಂದ ಪಣಪೆ ಅವೇ ಲೆಕ್ಕ ನಮ್ಮ ಮೂಡಾಯ್ಡು ತೂಡುಂದಾಂಡ ಸುಮಾರು ನದಿದೆಲ್ಲ ಜಾಸ್ತಿ ಉಂಡವು 1750 ಕಿಲೋಮೀಟರ್ ದಾತು ಉದ್ದದ ಒರಿಸ್ಸಾದ ಪತ್ತಿನ ಒಂತೆ ಭಾಗ ಕರ್ನಾಟಕನ ಒಂದು ಆಪುಂಡವು ಅಲ್ಪ ಹೊಡ್ದೊಕ ತಮಿಳ್ನಾಡಿಗೆ ಬರ್ಪುಣಂಚಿನ ಆ ರಡ್ಡು ಶ್ವಾಸಕೋಶನ ನಮ್ಮ ವರ್ತಿ ಜನ ನಮ್ಮ ಉಸುಲು ಎಂಚವರಿ ಆ ಸಮಸ್ಯೆ ನಮ್ಮ ಎದುರುಡು ಉಂಡು. ಒಂಜಿ 5000 ಬಗೆತ್ತ ಪೂ ಅರಳಂಚಿನ ಗಿಡ ಈ ಪಶ್ಚಿಮ ಘಟ್ಟೋಡು ಇತ್ತನು. ಸುಮಾರು ದಾಖಲಿನ ಲೆಕ್ಕಾಚಾರ ಪ್ರಕಾರ 139 ಮುಂದ ಸಸ್ತನಿಲು ಪ್ರಾಣಿಲು ಇತ್ತ 300 ಎಕ್ಲ ಮಿತ್ ಉಭಯವಾಸಿಲ್ತ ಆಂಫಿಬಿಯನ್ಸ್ ಅಂತ ನೀರಿಲ್ಲ. ಅಂಚನೆ ಏತೋ ನಮ್ಮ ನಂಕ್ ಬೋಡಾಪಿನ ಮರ್ದು ಇತಾರ್ ಪಣ್ಲೆಕ್ಕನೆ ಇತ ನೀರೇ ಮರ್ದು ದಾಯಗಾಪಣ ಅನ್ನಾಗ ಆ ಬೊಡಿತನಾದ ಖನಿಜಾಂಶಲೇನು ಪತ್ತೊಂದು ಬರ್ಪುಂಡು. ಅಪಗ ನಮ್ಮ ಮಿನರಲ್ ವಾಟರ್ ಒಂದು ಪಣೊಂದು ಇತ್ತ ಐಕ್ ಮಿನರಲ್ ವಾಟರ್ ಒಂದು ಇತ್ತಿನಿ ಐಕೋಸ್ಕರನೇ ಆ ಪುದಾರ್ದು ಇತ್ತೀನಿ ಇತ್ತೆ ಬಾಟ್ಲಿ ಇತ್ತೆ ಅವು ಐಕಿತ್ತ ಬಿಸ್ಲರಿ ವಾಟರ್ ಒಲ್ಪಲ ಮಿನರಲ್ ಪನ್ಪುಣ ಇಜ್ಜ ಇದ್ದೇರೆ ಯಾರು ಆಕ್ಷೇಪ ಮಾಡ್ತಾರೆ ನೀವು ಮಿನರಲ್ ಅಂತ ಪಣ್ಪಾರೆ ಓಲುಂಡು ಐಟ್ ಮಿನರಲ್ ಪನ್ಪಿನ ಪ್ರಶ್ನೆ ಬಂದಾಗ ಅವೇನು ದೈದಾರೆ ಐಟೇ ನಂಗೆ ಗೊತ್ತಾಪುಂಡು ಈ ಮಿನರಲ್ ವಾಟರ್ ಅಂತ ಪನ್ಪುಣ. ಆ ಟ್ರೈಬಲ್ಸ್ ಆ ಗುಡ್ಡಕಾಡು ಜನಕ್ಕಳು ಅವೇನು ಪರಂದಿತ್ತದು ಕಾಡದ ಉತ್ಪತ್ತಿನೇ ತಿಂದದು ಕಾಡದ ಮರ್ದನೆ ಮಲ್ದಿನೇ ದವರ ಅಕಲಕ್ಕೆ ದೀರ್ಘ ಆಯುಷ್ಯ ಇತ್ತು. ಅವು ಬೋಡುಂದಾಂಡ ನಮಲ ಒಂಚೂರು ತೆರಿಯೋಡು ಅದಕ್ಕೆ ಪೂರಕವಾದಿತ್ತಿನ ಆ ವಾತಾವರಣ ನಮ್ಮ ಒರಿತೋಡು. ಮತ್ತೆ ಬರ್ಸ ಜೋರು ಬರ್ಪುಂಡು ಬರ್ಸ ಬರ್ತುಂಡ ನೀರು ಕಡಲಿಗೆ ಬಲಿಪುಂಡು ಒಂಜಿಗಳಿಗೆ ದೊಲಾಯ್ ನೀರು ಭೂಮಿದ ಉಲಾಯ್ ಕಂತು ನಂಚಿನ ವ್ಯವಸ್ಥೆನ ಮಾಡಿದ್ವಿ ಅವೇನು ಅಂತರ್ಜಲ ಮಟ್ಟ ಅಂದು ಏನು ಪಂದ ಅವು ಮಿತ್ತು ಬರ್ಪಲೆಕ್ಕ ತೋಜಿ ಅತಿ ಸರಿ ಮೇರ್ ಬನ್ಲೆಕ್ಕ ಒಳ್ಳೆರ್ ಬನ್ಲೆಕ್ಕನೆ ಆ ನಮೂನೆ ಬರ್ಸ ಬತ್ತು ನಾಲ್ ದಿನದ ದಂಬುಗು ಕೆಲವು ಅಂಕನ ನೀರು ಈ ಮರ ಮಟ್ಟ ಇಜ್ಜಿಂದಾಂಡ ಪ್ರಾಯಶಃ ನಂಗೆ ಗಾಲಿನೆಗೆ ತೊಂಗ ಉಸುಲು ಒಂದು ನಮ್ಮ ಏನು ಪಂಪಾಯ್ತೆ ನಮ್ಮ ಶ್ವಾಸಕೋಶ ಗೆತೊನ್ನಂಚಿನ ಪ್ರಾಣವಾಯು ಅಥವಾ ಆಮ್ಲಜನಕನು ಗೆತೊನ್ನೆ ಬರೀ ಪಿದಾಯಿ ಬಿಡ್ಪಿನಿ ಇಂಗಾಲದ ಡೈಆಕ್ಸೈಡ್ ಅವೇನು ಪೂರ ಕೂಡ ಆಮ್ಲಜನಕ ಮಲ್ತದೇ ಇರ್ಕೋರ್ಪು ದಾದಾಣ ಮೆಷಿನರಿ ಉಂಡಾಯಿ ಪ್ರಕೃತಿ ಐಕೊಂಜಿ ವ್ಯವಸ್ಥೆ ಮಲ್ತದೆ. ಈ ಗಿಡ ಮರಕ್ಕುಲು ಮಾತ ಪಗೆಲ್ದ ಪೊರ್ತುಡು ಐಕುಲು ನಮ್ಮ ಬುಡ್ನೆಂಚಿನ ಕಾರ್ಬನ್ ಡೈಆಕ್ಸೈಡ್ನ ಅಥವಾ ಅಂಗಾರದ ಆಮ್ಲನು ಗೆತೊನ್ನು ಆಮ್ಲಜನಕವನ್ನು ಮಲ್ತು ಕೊರ್ಪ. ಇತ ನಮ್ಮ ಊರುಡು ಮಲಮಲ್ಲ ಗೋಳಿದ ಮರ ಇತ್ತು. ಕರ್ನಾಟಕದ ಒಂಜಿ ಬಾರಿ ಮಲ್ಲ ಮರ ಉಂಡು ನಂಗೆ ಮಾತೆಲ್ಲ ಗೊತ್ತಿಲ್ಲ ಅಂತ 3 ಕಿಲೋಮೀಟರ್ ವ್ಯಾಪ್ತಿದ ಉಲಾಯ್ಡ್ ಉಂಡವು ದೊಡ್ಡಾಲದ ಮರ ಅಂತ ಪಣ್ಪೇರು. ಅಂಚಿನ ಅಶ್ವತ್ಥಾವಡು ಇತ ಪಂಚವಟ ಅಂದು ನಮ್ಮ ಶಾಸ್ತ್ರೋಡು ಬರ್ಪುಂಡು. ಅವು ಮರಮಲ್ಲ ಮರಕ್ಕುಲ ಇಲ್ಲ ಅವು ವಟ ಅಶ್ವತ್ಥ ಔದುಂಬರ ಪ್ಲಕ್ಷ ಪಾರೀಶ ಇಂಚಿನ ಮಾತ ಶಾಸ್ತ್ರೋಡು ಬಂದಿನ ಮರಕ್ಕುಲು ಇತ್ತು ನಂಗೆ. ಅವೇನು ಸಂರಕ್ಷಣೆ ಮಲ್ತೊಂದು ಇತ್ತಾರೆ ಬಣ್ಣಗ ಐಕ್ ಕಟ್ಟೆ ಪೂರ ಕಟ್ಟದು ಅವು ದೇವರಿಂದೇ ಪೂಜೆ ಮಲ್ಪಂಚಿನ ಒಂಜಿ ಕ್ರಮ ಆ ಕಾಲೋಡು ಇತ್ತು. ಏತೋ ಪಕ್ಕಿಲೆಗೆ ಏತೋ ಪ್ರಾಣಿಲೆಗೆ ಆಶ್ರಯ ಕೊರೊಂದಿತ್ತಿನ ಆ ಮರ ಮಟ್ಟಲು ಇನಿ ಬೇತೆ ಬೇತೆ ಕಾರಣ ಇತ್ತೆ ನಂಗೆ ಮಾತೆಲ್ಲ ಬೋರ್ಡು ವ್ಯವಸ್ಥೆ ಬೋರ್ಡು ಇತ್ತೆ ಈತ ಗೆಲ್ಲದ ರಸ್ತೆ ಹಣ್ಣು ತನಕ ಆ ರಸ್ತೆದ ಬರೀಟಿತ್ತಿನ ಸಾಲ್ ಮರ ಮತ್ತೆ ಓಡಗಿ ಪೋಡು ಕೆಲವು ಸರಿ ಅಗತ್ಯ ಜಿಲ್ಲದೆ ಅಗತ್ಯ ಭಾರಿ ಅಗತ್ಯ ಅಂಡದ ಸರಿ ಅಂದು ಅವೇ ಲೆಕ್ಕದ ಬಂದಾಗ ಕೆಲವು ಅಣೆಕಟ್ಟು ಕಟ್ಟು ನಾಗ ದಾದ ಮಲ್ಪೇರು ಬಂದಾಗ ಅವು ನೀರು ಏರ್ನಾಗ ಕಾಡು ಮುರ್ಕೊಂಡು ಒಂದು ಕಾಡು ಮುರ್ಕೊಂಡು ಬಂದಾಗ ಏತು ಮುಟ್ಟ ಆ ಕಾಡದ ಮರಕ್ಕುಲೇನು ಕಟ್ತದು ಕಾಂಟ್ರಾಕ್ಟ್ ಕೊರ್ಪೇರು ಅಕುಲು ಅವು ಒಂಜಿ ಎಕರೆ ಕಡ್ಪರೆಂದು ಎಲ ಮಾಡಿಂದಾಂಡ ಅಕುಲು 10 ಎಕರೆ ಕಡ್ಪೇರು ಅಕುಲು ಐಕ್ ಬಂದ ಐತ ಮಿತ್ತ ಹತೋಟಿ ಇಜ್ಜಿ ಕಂಟ್ರೋಲ್ ಇಜ್ಜಿ ಅಂಚ ಮಾತ ಈ ಕಾಡು ನಾಶ ಆ ಒಂದು ಇನ್ನು ಉಸುಲು ಕಟ್ಟುನಂಚಿನ ಒಂಜಿ ಪೊರ್ತು ಬೈದನು ನಮ್ಮ ನನಗಳ ಒಂಚೂರು ಎಚ್ಚರಿಕೆ ಆದ ನನದ ಜನಾಂಗ ಬರ್ಪಿನ ನಮ್ಮ ಪೀಳಿಗೆಗೆ ಮಾತೆನ್ನವರಿತ್ತ ನೋಡು. ಈ ಪಂಚಮಹಾಭೂತ ಬುಡ್ದು ನಮ್ಮ ಸಂಸ್ಕೃತಿ ಮಣ್ಣದ ಒಂದಿನ ಮಾತ ನಮ್ಮ ಹೊರಿತು ಕೊರ್ಜಿನ ಜವಾಬ್ದಾರಿ ನಮಗೂ ನಮ್ಮ ನಮ್ಮನೆ ನಾಶ ಭಸ್ಮಾಸುನ ಲೆಕ್ಕ ನಮ್ಮನೆ ತರೆಕ್ ನಮ್ಮ ಕೈ ನಾಶ ಆಪನಂಚಿನ ಪರಿಸ್ಥಿತಿ. ಇತ್ತೆ ಹೊಳ್ಳಿರ್ ನೇರ್ ದುಂಬರ ಪಂತಿನನ್ನೇ ಒಂಜಿ ಕಾರ್ಯಕ್ರಮ ಉಂದೆಟ್ಟೆ ಈ ಪಶ್ಚಿಮ ಘಟ್ಟಡ್ ಅತ್ತಂದ ಬೇತೆ ಬೇತೆ ರಕ್ಷಿತ ಅರಣ್ಯಲೆಡೆ ತೂಪಾರ್ದು ಪೊತ್ತವನ ಪುರ ಅಲ್ಪ ಅಲ್ಪ ನಡಪುಂಡು ಒಂದು ದಾಯಗಾತ್ರ ಅದು ಐತ ಚೂರು ಬಗೆಟ್ ಚೂರು ಬಂದು ಇಜಿ ಇಡೀ ಪಶ್ಚಿಮ ಘಟ್ಟಡು ದುಂಬು ಮಾರ್ಚ್ ಏಪ್ರಿಲ್ ಫಾರೆಸ್ಟ್ ಫೈರ್ ಆವೊಂದಿತ್ತಂಡು ಫೈರ್ ಬೂರ್ನತ್ತು ನಮ್ಮ ಕಾಡ್ಗಿತ್ತು ಬಿದ್ದಿದೆ ಸೂ ಬೂರ್ದು ಬೂರ್ಲ ಆಕಾಶದ ಬೂರ್ನ ಪೂರಾ forest fire man made nature made ಐತೆ ಶಾಲಾ ಕಾಲೇಜ್ ಪೋಪೆ ಪಾಪ ಜೋಕ್ಲೆ ಗೊತ್ತಿಜ್ಜಿ ಫೈರ್ ಎಂಚಾಮರಿ ಬಣ್ಣ ಅವು ಜಿಂಕೆ ಬಲ್ಬ್ ತಾಗಂಡು ಮರಕ್ ಮರ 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 ದೂರ ಆವೊಂದುಂಡು ಜಿಂಕೆನೆ ಇಜ್ಜಿ ಇತ್ತೆ ಎಂಕ್ಲು ಈತ್ ವರ್ಷ ಟ್ರೆಕ್ಕಿಂಗ್ ಪೋಂದಿಲ್ಲ ಬೆಂಗಳೂರು ಪೂರ ಎಂಕ್ಲು ಡೀಪ್ ಫಾರೆಸ್ಟ್ ಪೋಪ ಇರ್ಲ ಪೋಂದಿನ ಪೂರ ಎಂಕ್ಲು ಪಂಡ ರಿಸರ್ಚ್ ಮಲ್ತೊಂದು ನಾಡೊಂದು ನದಿ ಮೂಲ ಪೂರ ಪೋಡೊಂದು ಪೋಪ ಬೆಂಗಳೂರ್ದು ಕೇಣ್ವೇರು ಈ ರಾತ್ ಡೀಪ್ ಫಾರೆಸ್ಟ್ ಪೋಪರು ಈ ನಿಕ್ಲೋಟಿಗೆ ಬತ್ತನ್ನ ಆನೆ ಪಿಲಿ ತೂಯರು ತಿಕ್ಕು ನಾನು ಎಂಕ್ಲು 26 ವರ್ಷ ಐನೆ ನಾಡೊಂದಿಲ್ಲ ಆ ಪಶ್ಚಿಮ ಘಟ್ಟಡ ಉಂಡವಿ ಖಂಡಿತ ಕುತೂಹಲ ರಂಜಿ ಲೆಪ್ಪುಂಡು. ಹಲೋ ಹಲೋ ನಮಸ್ಕಾರ ಸರ್. ನಮಸ್ತೆ. ಸಲ್ಮನ ಏರಣ್ಣ ಪಲ್ಲೆ ಪಾತರ್ಲ ಪಾತರ್ಲ ದಾದ ಗೊತ್ತಂడి ಸರ್. ನಮ್ಮ ಹಿರಿಯಕ್ಲನ ಸಂಪ್ರದಾಯಕ್ಕನ್ನ ಯಪ್ಪ ಕள்ளತೊಂದು ಬೈತ ಹಿರಿಯಕ್ಲನ ಸಂಪ್ರದಾಯನೇ ಏತು ಎಜುಕೇಶನ್ ಆಡು ಏತು ಒಂದು ಆವಡು ಸರ್. ನನ್ನ ಬರ್ತೀನಿ ಹಿರಿಯಕ್ಲನ ಎಜುಕೇಶನ್ ಖಂಡಿತ ಯಾನೇಪಲ ಪನ್ಪುಂಡು ಹಿರಿಯಕ್ಲಡ ಪದವಿ ಉಪ್ಪಂದು ಜ್ಞಾನ ಇತ್ತಂದು ಇತ್ತೆ ಏತೆ ಕಲ್ಪಡ್ ಸರ್. ಇತ್ತೆ ಮೊಬೈಲ್ ಕಂಪ್ಯೂಟರ್ ಈಗೆಲ್ಲ ಮೊಬೈಲ್ ಈಗ ನನ್ನ ಏತೆ ಕಲ್ಪಡ್ ಸರ್. ಏತೆ ಕಲ್ತನೆಲ್ಲ ಬರ್ತೀನಿ ನಮ್ಮ ಈ ಗಂಜಿ ಒಣಸಿಗಿಲ್ಲ ಚಟ್ನಿಗಿಲ್ಲ. ಸರಿ ಅಡೆ ಬರೋಡುಂದಲ್ಲ ಒರಿಯೋಡತ್ತೆ ಸುರುಟ್ಟು ನಂಕಿತ ಒರಿಪುನ ಅಗತ್ಯ ಉಂಡು ಒರಿಯುಂಡು ಸರ್. ದಾಲಜ್ಜಿ ನಮ್ಮ ಹಿರಿಯಕ್ಲನ ಇತ್ತೆ ಹಿರಿಯಕ್ಲನ ಓಲ ಉಂಡೆ ಸರ್. ಇತ್ತದ ಇತ್ತದ ಜೋಕ್ಲಿಗೆ ಓಲ ಬಲ್ಲಗೆ ಹಿರಿಯಕ್ಲನ ಕುಟುಂಬ ಸ್ಥಾನ ಓಲ ಉಂಡೆ ಸರ್. ಅತಿತ್ತೆ ನಮ್ಮ ಉಸುಲುಗು ಬನ್ನಗ ಉಸುಲು ಒರಿಯುಡಂದಂಡ ಗಾಳಿ ಎಡ್ಡೆ ಗಾಳಿ ಬೋಡುಂದಂಡ ಮರ ಮಟ್ಟು ಬೋಡು ಐನೆಂಚೆ ಒರಿಪೊಲಿ ಬಲ್ಲೆ ಕಾಲದ ನಾಡಕ್ಕೆ ಬರ್ತಿಂದಾಗಿ ಪಿಲಿ ಚಿರತೆ ಆನೆ ಬರ ಪರಿಹಾರ ಪರಿಸರ ವಾದಿನಕ್ಲೆ ಪೂರ ದತ್ತೊಂದು ದಾದ ಸರ್. ಅರ್ಥ ಆಯ್ತಣ್ಣ ಫಲ್ಲೆ ಎಂಚ ಪರಿಸರ ವಾದಿನಕ್ಲೆ ಪೂರ ಹಾಕ್ಲಿಕ್ಕೆ ರೆಸಾರ್ಟ್ ಬೋರ್ಡ್ ಅವು ಬೋರ್ಡ್ ಕಾದನ್ನು ಪೂರ ನಾಶ ಮಾಡ್ಕೊಂಡು ಬರಲ್ಲ. ರೆಸಾರ್ಟ್ ಅವಡು ಅವು ಅವಡು ಪರಿಸರವಾದಿಲ್ದೆ ಮಲ್ಪೆರ್ ರೆಸಾರ್ಟ್. ಸರಿ ತೂಕ ಸೊಲ್ಮೆಲಣ್ಣ ಏನ ಪಾತೆರಾಗ ಸೊಲ್ಮೆಲು ಈರೆ ಕಂಡರು ದೊಡ್ಡ ಪಿಲಿ ತಿಕ್ಕೊಂಡ ಜಿಂಕೆ ತಿಕ್ಕೊಂಡ ತುಲೆ ಪಶ್ಚಿಮ ಘಟ್ಟದ ಒಂಜಿ ಎಲ್ಲಿಯ ಒಂದೆರಡು ಪದಿನೆರಡು ತೀರ್ಪನಂತಾರೆ ಡೀಪ್ ಫಾರೆಸ್ಟ್ ಬೋಂಡಲ್ಲ ತುವರಿ ತಿಕ್ಕುಜಿ ಪ್ರಾಣಿ ತಿಕ್ಕುಜಿ ಪಶ್ಚಿಮ ಘಟ್ಟದ ಇಜ್ಜಿ. ಇನಿ ಪಶ್ಚಿಮ ಘಟ್ಟದ ಓಲ್ ಪಿಲಿ ಉಂಡವಲಿ ಇಜ್ಜಿ. Elephant corridor tiger corridor corridor ಮಾತ್ರ ಪ್ರಾಣಿಲಿ ಇಜ್ಜಿ ಅಲ್ಪ ದಯ ಬಂಡ ನಾನು ಸಿಂಪಲ್ ಮಾಡ್ಪ ತುಲೆ ಇತ್ತೆ ಕಾಗೇಂಜರಿ ಏನು ಪ್ಲೇಸ್ ಓ ಎತ್ತಿನ ಹೊಳೆತ ಮೂಲ ಭಾಳ ಸೆನ್ಸಿಟಿವ್ ಪ್ಲೇಸ್ ಅವಳು ಎಲಿಫೆಂಟ್ ಕಾರಿಡಾರ್ ಒಂದು ಇತ್ತಂಡು. ಇನ್ನು ಆ ಪ್ಲೇಸ್ ಪ್ರಗಲ್ ರಾತ್ರಿ ಸೌಂಡ್ ಒಂದುಂಡು ಗುಡ್ಡದ ಒಲೆ ಬಂಡೆ ಬ್ಲಾಸ್ಟ್ ಮಾಡ್ತೊಂದುಲ್ಲೇರು ಬೇಲೆ ಒಂದುಂಡು ಕಾಮಗಾರಿ ಒಂದುಂಡು ಆನೆ ಊರಿಡಿಜ್ಜಿ ಪಿಲಿ ಪೋಂಡು ಅವು ಇಜ್ಜಿ ಇಂದು ಇಜ್ಜಿ. ಇನಿ ಈ ಫೈರ್ ಪಂಡ್ ಕಾಡಿಗೆ ಇಚ್ಚು ಉಂಡಂತ ಇಡೀ ಅಮೆಜಾನ್ ಪತ್ತದ ನಮ್ಮ ವೆಸ್ಟರ್ನ್ ಘಾಟ್ಸ್ ಭಾರಿ ಮಲ್ಲ ಮಾರಕಂ ಫಾರೆಸ್ಟ್ ಫೈರ್ನ ಕಂಟ್ರೋಲ್ ಮಲ್ಪಿನ ವ್ಯವಸ್ಥೆ ನಮ್ಮ ಸರ್ಕಾರ ಇಜ್ಜಿ. ಎಂಕ್ಲು ಇತ್ತೈತೆ ಎಂಕ್ಲು 2017 ಎಂಕ್ಲು ಎನ್ ಇ ಸಿ ಎಫ್ ಸರಿಯಾದ ಸಂಚೆ ಸ್ಟೇಟ್ ಗೌರ್ಮೆಂಟ್ಗೆ ಸೆಂಟ್ರಲ್ ಗೌರ್ಮೆಂಟ್ ಕೊಡ್ತಾ ಬಂದು ಫಾರೆಸ್ಟ್ ಫೈರ್ನ ಇತ್ತೆಲ್ಲ ನಮ್ಮ ಆ ತಪ್ಪು ಮತ್ತೊಂದು ನಾಡು ತೆಕ್ಕೊಂದಿಲ್ಲ. ಇತ್ತೆ 1 ಫೀಟ್ 2 ಫೀಟ್ ಫೈರ್ನ ಕಂಟ್ರೋಲ್ ಮಾಡ್ಬಿಡಿ 3 ಫೀಟ್ 4 ಫೀಟ್ ಬರ್ತದೆ ಇಡೀ ಗ್ರಾಸ್ ಲ್ಯಾಂಡ್ ಫುಲ್ ಪೊತ್ತೋಪುಂಡು ಕಂಟಿನ್ಯೂಸ್ ತುಲೆ ದುಂಬು ಮಾರ್ಚ್ ಏಪ್ರಿಲ್ ಒಂಜಿ ಎರಡು ಆ ರಾಮನಗುಡ್ಡ ಸೊಪ್ಪಿನಗುಡ್ಡ ಬಾಳೆಗುಡ್ಡ ಫೈರ್ ಒಂದಿತ್ತುಂಡು ನೇಚರ್ ಸರಿ ಮೊತ್ತೊಂದಿತ್ತುಂಡು. ಇತ್ತೆ ಫಾರೆಸ್ಟ್ ಫೈರ್ ಸ್ಟಾರ್ಟ್ ಆಪ್ನೇ ಜನವರಿ ಜನವರಿ ಡೇ ಪಂಡ ಗ್ರಾಸ್ ಇತ್ತೆ ನಾಡ್ ಇತ್ತೆ ಈತ್ ಬರ್ಸ ಬರ್ತದೆ ಫಸ್ಟ್ ಗರ್ಸದ ಗ್ರಾಸ್ ಪೂರ ಡ್ರೈ ಆತಂಡು ಫಾರೆಸ್ಟ್ ಫೈರ್ ಪುಂಡು ಒಂಜೇ ಪ್ಲೇಸ್ಗೆ ಚಾರ್ ಮಾಡಿ ಇತ್ತೆ ಅವೇ ಘಾಟಿ ಪತ್ಲೆ ಒಂಜೇ ಪ್ಲೇಸ್ಗೆ ಕಂಟಿನ್ಯೂಸ್ 3 ಸತಿ 4 ಸತಿ ಒಂಜಿ ವ್ಯಾಲಿಗೆ ಶೋಲಾ ರೇಂಜಿಗೆ ಫೈರ್ ಬರುಂಡ ಆಯ್ತ ಪಜಿರ್ ಪೂರ ಪತ್ತುದು ಪೋದು ಆಯ್ತ ಬೇರೆ ಕಾಂಡಲ ಪೊತ್ತು ಪೋಯ್ಬಕ್ಕ ಬರ್ಸ ಬನ್ನಾಗ ನಮ್ಮ ವೆಸ್ಟರ್ನ್ ಘಾಟ್ಸ್ ಬರ್ಸ ಮುಲ್ತಲೆಕ್ಕತ್ತವು ಹೆವಿ ಪಂಡ ಹೈಟ್ ಹೆವಿ ಬರ್ಸ ಬರ್ತದ ಮಣ್ಣಿಗೆ ಹಾಕ್ಲೆಕ್ಕ ಮಣ್ಣದ ಸವಕಳಿ ಅದು ಲ್ಯಾಂಡ್ ಸ್ಲೈಡ್ ಹಾಕು. ಪಶ್ಚಿಮ ಘಟ್ಟದ ಪಜಿರ್ ಪಂಡ ನಮಕ್ ಚರ್ಮ ಇತ್ತಿಲಕವು ಅತ್ತ ರಕ್ಷಣೆ ಇತ್ತ ನಮ್ಮ ಚರ್ಮ ಇಚ್ಚಿನ ಎಂಚೆ ನಮಕ್ ಒಂಜಿ ಏತೆ ಎಂಚಿನ ಪೂರ ಆಪುಂಡು ಅಂಚೆ ರಕ್ಷಣೆ ಅವು ಅಂಚಿನ ಗ್ರಾಸ್ ಲ್ಯಾಂಡ್ ಇಜ್ಜಿ ಗ್ರಾಸ್ ಫಾರೆಸ್ಟ್ ಫೈರ್ ಬರೋದುಂಡು ತುಕೊಂಜಿ ಲೆಪ್ಪುಂಡು. ಹಲೋ ಹಲೋ ಪಲ್ಲೆ ದಿಕ್ಕುನರ. ಉಸುಲತ್ತೆ ಉಸುಲು ಬಗ್ಗೆ ನಮ್ಮ ಒಳ್ಳೆಯರ್ ಮಸ್ತ್ ಕೊನೆ ಒಂದಿಲ್ಲೇರು ಅಂಡ ಇತ್ತೆದ ನಮ್ಮ ನರಮನೆಗ ಓಲ ಮಂಡೆ ಒಂದೇ ಇಜ್ಜಿ ಎಂಕುಲು ಮಲ್ಪುನ ಮಲ್ತ ಒಂದೇ ಉಲ್ಲ ದಯಪಂಡ ನಮ್ಮನೆ ಊರು ಎದಕ್ಕೆ ಹೋಗ್ಲಿಕ್ಕೆ ನಾಗಬನಕುಲು ತುಂಬುದ ಎಂಚ ಇರ್ತಾನೆ ಇತ್ತೆದ ಎಂಚ ಉಂಡು ಡಾಕ್ಟ್ರೆ ಫಲ ಪನೊಂದೇ ಉಲ್ಲೇರು ಅಂಡ ನಮ್ಮ ಜನಕ್ಕೂ ಮಲ್ಪುನ ಅಂಚೆನೆ ಮಲ್ತಂದು ಉಲ್ಲೇರು ಇತ್ತೆರ ದಾಲ ಇತ್ತು ವಾಸ ತೋಜಿ ಹೆಚ್ಚನೆ ಒಂದುಂಡು ಕಮ್ಮಿ ಆತು ಕಮ್ಮಿ ಆಪುಜಿ ಓಲ್ತಂದರ ಇಂಟರ್ಲಾಕ್ ಸಿಮೆಂಟ್ ಕೊಡ್ತದೆ ಬೇತೆ ದಾಲ ಇಜ್ಜಿ ದಯಗ್ ಬಂಡ ನಮ್ಮತ್ತದ ಬಂಡ ಇಲ್ಲದ ಕೈಪಲ್ಲಿ ಕಾಡು ಬರಬಲ್ಲಿ ಒಂಜಿ ಪಿಜಿನ್ ಬರ್ರೆ ಬಲ್ಲಿ ಇಲ್ಲದಲ್ಪ ಒಂಜಿ ಎಲಿ ಬರ್ರೆ ಬಲ್ಲಿ ಅವು ನರಮಾನನ ಒಟ್ಟಿಗೆನೆ ಬದುಕುನ ಬಣದು ನರಮಾನಡ ಇಜ್ಜಿ ಅವು ದಯಗ್ ಬಂಡ ನರಮಾನ ಸ್ವಾರ್ಥ ಜಾಸ್ತಿ ಆದ ದಯಗ್ ಬಂಡ ಇತ್ತೆ ಎಂಕುಲು ಬದುಕೋಡು ಕಡಪನ ಕುಲುಪುನ ನಡ್ಪಿನ ಕುಲು ಇಜ್ಜೆ ರಂಚಾತ ಬಂಗಾಯಿನವು ಅಂದು ಒಕ್ಕೊಂಜಿ ದಾದ ಬಂಡ ಎಂಕುಲು ಬದುಕಂಡ ಯಾವ ದುಂಬುದಕು ಬದುಕಾಡು ಬುಡಾಡ ಎಂಕ್ಲೇಗ ನಮ್ಮ ಆಯ್ತಿಂತೆ ಇಜ್ಜಿ ನಮ್ಮ ನಮ್ಮ ಇನಿ ಬದುಕಂಡ ಯಾವ ಅಂಚಾತನ್ ದುಂಬುದಕ್ಲು ಎಂಕ್ಲೆ ಎಂಚಿನ ಮಲ್ತಿದ್ದೀರ ನನ್ನ ದುಂಬುದ ಪೀಳಿಗೆ ಎಂಕ್ಲು ಕೊಡೋಡು ಪಂಪಿನ ಮನಸ್ಸು ಎರೆಗ್ಲ ಇಜ್ಜಿ ಜಾಗಲು ಕಂಡಲು ಪಾಲಾದು ಸೈಟುಲಾದು ಇಂಚಿನ ಇಂಚಿನ ಅದು ಪೋಂಡು ಪೂರ ನಮಕ್ ಕಾಯಿ ದುಡ್ಡುದ ಬಗ್ಗೆ ಮಾತ್ರ ಎತ್ತೆ ಬಂದು ಬೇತೆ ದಾಲ ದಾಲ ಅಂದು ಇಜ್ಜಿ ಸರಿ ಸರಿ ದುಡ್ಡು ಕೊಂಡ ಮಾತ ತಿಕ್ಕೊಂಡು ಬರದು ಅಂಚೆನಕ್ಕೆ ಈ ಪ್ರಕೃತಿ ನಮ್ಮ ತೂಯರೆಲ್ಲ ನನ ತಿಕ್ಕಂದು ಇಂಚೆನೆ ಅದು ಪೋಂಡ ಅಂಚಿನ ಮರುಭೂಮಿ ಲೆಕ್ಕನೆ ಹಾಕುಂಡು ನಮ್ಮ ದುಂಬು ದಯಪಂಡ ಯಾನ್ ಇತ್ತನೆ ತೂಯ ನಂಕಲ ತುದೆಕ್ಲೆ ಗುಂಡಿಲೆ ನೀರೇ ಇತ್ತು ಒಂಜಿ ಟೈಮ್ ಏಪ್ರಿಲ್ ಮೇ ಉಂಟ ನೀರು ಪುನ ಗುಂಡಿಲೆ ಇತ್ತೇನೆ ನೀರು ಅವೇನೇಗ ಡಾಕ್ಟರ್ ಮನೆ ಅಂತರ್ಜಲ ಮಟ್ಟ ತಲವಸರ ಉಯ್ತ ಬಾರಿ ತಗ್ಗೊಂದುಂಡು ಮಾಸ್ತರ್ ಬೋರ್ವೆಲ್ ಆ ಭೂಮಿಗೆ ನೀರು ಉಂಡು ಬಣ್ಣ ಸರಿ ಸೊಲ್ಮೆಲು ಸೊಲ್ಮೆಲು ಟಿಕುನರೆ ಡಾಕ್ಟರ್ ದುಮ್ಮಂಜಿ ನಮ್ಮ ಏತು ಮರಕುಲು ಇತ್ತಂಡಲ್ಲ ಚೌತಿದ ಮನದಾನಿ ಕೈ ನಡ್ಪಿನ ಒಂಜೊಂಜಿ ಕ್ರಮಕುಲು ಇತ್ತಂಡು ಅಂಚ ಇತ್ತೆ ಓಡೆ ಮಿಟ್ಟ ಬಂದಾಗ ನಮ್ಮ ಹಿರಿಯರ್ನಕುಲು ಪ್ರತಿ ಒಂಜಿ ಮರಕ್ಕೆಲ್ಲ ಒಂಜಿ ದೇವರೇನು ಪಂಡ್ತೇವೆ ಒಂದು ಬಿಲ್ಲು ಪತ್ರ ಬರ್ತದೆ ಈಶ್ವರನ ಅಂಚನೆ ಒಂಜೊಂಜಿ ಇತ್ತೆ ಪಂಚವಟಕ್ಕೆ ಐನು ಮರಕ್ಕುಲೇನು ಪಂಡ್ತೇವೆ ನಕ್ಷತ್ರೊಳಗೆ ಒಂಜೊಂಜಿ ಗಿಡಕ್ಕುಲೇನು ಪಂಡ್ತೇವೆ ದೇವದೇವತೆಲೆಗೆ ಒಂಜೊಂಜಿ ಗಿಡವನ್ನು ಪಂತೇವೆ ಅವೇನು ರಕ್ಷಣೆ ಮಲ್ಪುನಂಚಿನ ಕೆಲಸ ನಂಕಂದು ಪಂದು ಅವೇನು ಮಾತ ಕೊರ್ತೇವೆ ಮತ್ತೆ ಆರೊಂಜಿ ಪಾತ್ರೆ ಬಂಡೆ ನಮ್ಮ ಏಪಲ ಪನೊಂದಿಪ್ಪುನ ನಾಗಬನ ಈ ಅವಿಭಜ್ಯ ದಕ್ಷಿಣ ಕನ್ನಡ ಜಿಲ್ಲೆ 1 ಲಕ್ಷದ ಮಿತ್ತು ನಾಗಬನ ಇತ್ತು ಇಂಕ ಒಂಜಿ ಅಭಿಯಾನ ಮಲ್ತದ ಲೆಕ್ಕ ಪಾಡೆ ಇನಿ ಓಲ್ಪೊಂಡು ಜೀರ್ಣೋದ್ಧಾರದ ಪುದಾರ್ಡ್ ನಾಗಬನನ್ ಪೂರ ಸರ್ವನಾಶ ಮಲ್ತು ಪಾಡಿ ಅವಳು ಗ್ರಾನೈಟ್ ಪಾಡಿಯರು ಗ್ರಾನೈಟ್ ಪಾಡದು ಮಿತ್ತು ಐಕ್ ಶೀಟ್ ಪಾಡಿಯರು ಕಾಂಕ್ರೀಟ್ ಶೀಟಾ ಅಥವಾ ಟಿನ್ ಶೀಟ್ ಪಾಡ್ದು ಮೊಗಲಿಗೆ ಅನುಕೂಲ ಅವಳು ನಾಗೆ ಪಂಡ ಇಂಚಿನ ಓಲ್ ಬತ್ ಕುಲ್ಲುವೆ ಇಂಚಿನ ಮಾಪೆ ಅವು ಇಂಚಿನ ಸರೀಸೃಪ ಆಯ್ತಾ ಆಹಾರ ಪದ್ಧತಿ ಇಂಚಿನ ಅವು ಇಂಚ ಬದುಕೊಂಡು ಬರ್ಪುನಾಗ ಏನನೇ ಇಜ್ಜ ಅಂದ ಆಯ್ತಾ ಒಟ್ಟುಗು ಅಪರೂಪದ ಗಿಡಮೂಲಿಕೆದ ಮರಕ್ಕುಲೇನು ಮಾಡ್ತಾವೆ ಮತ್ತೆ ಏಪಲ ನಮ್ಮ ಪನ್ಪೇರು ನಮ್ಮ ದುಮ್ಮು ಗೊಮ್ಮಂದು ಇತ್ತಿನ ಪಲ್ಯದ ಕಾಯಿ ನೀ ತಿಕ್ಕುಜಿ ಭೂತಕಾಯಿ ಇಂದು ಪನ್ಪೇರು ಮಲ್ಲ ಮಲ್ಲ ಕೋಡಾಪಿನ ಪಲ್ಯದ ಕಾಯಿ ಇಜ್ಜಿ ಒಂಜಿ ಚಿಪುರೆಟ್ಟ ಇಜ್ಜಿ ಅಂಚಿನ ಮಸ್ತು ಇಲ್ಲ ಬೂರು ಇಜ್ಜಿ ನಮ್ಮ ದುಮ್ಮ ಇಲ್ಲಿಗೆ ಮಾಡಿ ಕಟ್ಟೊಂದು ಇತ್ತಿನ ಒಂಜಿ ಇಲ್ಲ ಬೂರು ಅಟ್ಟೆದ ಬೂರು ಇಜ್ಜಿ ಒಂದು ನಮ್ಮ ತುಳುವೇರು ಈ ತುಳುನಾಡು ಗಲಸೊಂದಿತ್ತಿನ ವಸ್ತುಲು ಇನಿ ಬೆತ್ತ ಏತುಂಡು ಒಂದು ಮಾತ ಕರಿದು ಪೋಯಿನಂಚಿನ ಇತ್ತೆ ನಾಗಬನತ್ತ ಬಗ್ಗೆ ಬೋಡಿತ್ತಿನಾತು ನಮ್ಮ ವಿಚಾರ ಫಲ್ತ ಪಂತ ಅವೇನು ಒರಿಪಿನಂಚಿನ ಕೆಲಸ ಅವೇನು ಆ ನಾಗಬನತ ಇತ್ತಿನ ಇಲ್ಲದ ಕುಲ್ಲಜ್ಜಿ ಅಥವಾ ಧಾರ್ಮಿಕ ಮುಖಂಡರ್ಲಜ್ಜಿ ದರ್ಶನದ ಕುಲ್ಲಜ್ಜಿ ಮಾತೆಲ್ಲ ಪ್ರಸಾದ ಎತ್ತದಕ್ಕೂ ಈ ಮರ ಕಡೀರಿ ನಾನು ಬಿಟ್ಟು ಕೊಟ್ಟಿದ್ದೇನೆ ಏರ್ನೇನು ಬಡಿದು ಕೊರ್ಪು ಅವು ಆನಾಗೆ ಪನ್ಪುಣನೇ ನಂಗೆ ಪಂಡ ಒಂತ ಕಠೋರ ಅದು ಏನು ನೋಡು ಆಂಡಲ ನಮ್ಮ ಈ ಪರಿಸರದ ಉಸುಲು ಒರಿಪೊಡುಂದಾಂಡ ಈ ನಾಗಬನಕ್ಲೆಗೆ ಏಪಲ ಪನ್ಪಿಂಡ ನನಾಣಲ ಮರ ನಡ್ಲಿ ಆ ಗ್ರನೈಟ್ ದೆಪ್ಲೆ ಈ ಶಾಸ್ತ್ರಕಾರರು ಓಡೆಮಿಟ್ಟ ಪಂತೆರಂದು ಬಂಡ ಈ ಒಂಜಿ ಎಡ್ಡೆ ಮರನ ಕಟ್ತಂದಾಂಡ ಇನ್ನ ಅಪ್ಪನ ಮಿತ್ತು ವ್ಯಭಿಚಾರ ಮಲ್ತಿನ ಪಾಪನಕ್ಕೆ ತಟ್ಟುಣು ಬೋಡುತ್ತಿನಾದ ಪುರಾಣದ ಶಾಸ್ತ್ರಡು ಈ ಅನಾವಶ್ಯಕವಾದ ಯಾನ್ ಎಂಕಲ್ನ ಎನ್ನ ಅಮ್ಮೇರ್ನೆಲ್ಲದ ಗೇಂಚಿ ಒಂದೇನು ಪಟ್ಟ ತೂತೇನು ಪಟ್ಟ ಅಲ್ಲಿ ಐಟು ಸ್ಪಷ್ಟ ಬರೀತೇನೆ ಅನಾವಶ್ಯಕ ಅದು ಆ ಮರಣ ಕಟ್ತಾರೆ ಬಲ್ಲಿ ಬಂದ್ಪುಣಂಜನ ವಿಚಾರನ ಐಟು ಬರೀತೇನೆ. ಅವೇನು ಒಂಜಿ 200-300 ವರ್ಷ ಪಿರಾದ ಪಟ್ಟ ಆ ಪಟ್ಟೆಡ್ ಬರೆತೆರ ಅನಾವಶ್ಯಕವಾದ ಒವೇ ಮರನ್ ಕಟ್ಪರೆ ಇಜ್ಜಿ ಒಂಜಿ ಲೆಪ್ಪುಂಡಾಗ್ಲಿ. ಹಲೋ ಹಲೋ ನಮಸ್ತೆ. ನಮಸ್ತೆ ಅಣ್ಣ. ಪಲ್ಲೆ ಏರಣ್ಣ? ಸೂರ್ಯಪ್ರಸಾದ್ ಬಂಟ್ವಾಳ. ಪಲ್ಲೆ ಅಣ್ಣ ಪಾತೆರ್ಲೆ. ಒಂಜಿ ಪಾತೆರನ್ನು ತುಲಿ ಬಗೆಯದಿರಿ ಭೂಮಿ ತಾಯಿಯ ಒಡಲು ಅದು ನಮ್ಮ ನಿಮ್ಮೆಲ್ಲರ ಜೀವ ಸಂಕುಲದ ಮಡಿಲು. ಅವು ನಮ್ಮ ದುಂಬುದ ಪೀಳಿಗೆಗೆ ಕೊರಡಾಯಿನಂಚಿನ ನಮ್ಮ ಜವಾಬ್ದಾರಿಯು ಆಂಡ ನಮ್ಮ ಮರತ ನೋಡಿ. ಆ ಬಕದಾದ ಪಂಡ ಈ ಅಭಿವೃದ್ಧಿ ಪನ್ಪುನ ಪ್ರಕೃತಿ ಸ್ನೇಹಿ ಅದು ಕೊಡತಂದೆ ಪ್ರಕೃತಿ ವಿಕೃತಿ ಮೇರೆ ಆಯರ ಬಲ್ಲಿ ತುಲಿ ನಮ್ಮಲ್ಪ ಇತ್ತೆ ರೋಡ್ ಲಾವೊಂದುಂಡು ಅಗೆಲ ಒಂದುಂಡು ಎಂಚೆಂಚಿನ ಅಶ್ವತ್ಥ ಮರಳಿತ್ತ ಅದೇ ಮಲಮಲ್ಲ ಮಲಮಲ್ಲ ಮರಕುಲಿತ್ತ ಆ ಸಾಲು ಮರಕುಲಿತ್ತ ಮಾತೆಲ್ಲ ರಗಾಡಿ ಜೊತೆ ಕುಡಿಯರು ಪಂಡ ಐತ ಬದಲು ಒಂಜಿ ಹಾಕೊಂಡೊಂಜಿ ಗೈ ನಡ್ಕೊಂಡಂಚಿನ ಕಾರ್ಯಕ್ರಮ ಮಂತಿಜೇರು ಆ ಸುತ್ತಮುತ್ತ ಅವೆ ಅವೆ ತುಲೆ ನನ್ನ ಇಂಚೆನೆ ಇಂಚೆನೆ ಮುಂದುವರಿ ಅಂದ್ಕೊಂಡ ನನ್ನ ದುಂಬಗ್ ತುಲೆ ದಾದಾ ಇತ್ತೆ ಇಟಾಚಿ ಬತ್ತುಂಡು ಎಂದು ಬತ್ತುಂಡು ಮತ್ತ ಇಡೀ ನೇನು ಲೆವೆಲ್ ಮಂತ್ ಗುಡ್ಡೇನು ಮಾತ್ರ ಲೆವೆಲ್ ಮಂತ್ ಗುಡ್ಡು ಪಂಡ ಪ್ರಕೃತಿದ ಮಿತ್ತು ನಮ್ಮ ದೌರ್ಜನ್ಯ ಮಂತ ಐಕೆ ಐಕೆ ತಕ್ಕನೆ ಪ್ರಕೃತಿ ನಂಗೆ ಬುದ್ಧಿ ಕಲ್ಪ ಒಂದುಂಟು. ದಾದ ಪಂಡ ಎಂಚೆ ನಮ್ಮ ವಂಚನೆ ಮನ್ಪೋನ ಬಾಕಿ ದಕ್ಲೆಗೆ ಅಂಚೆನೆ ಪ್ರಕೃತಿಲ ನಂಕಿತ ವಂಚನೆ ಮಂತ ಬರೋದುಂಟು. ತುಲೆ ನಮ್ಮ ಇತ್ತೆ ತುಲೆ ಮರಿಯಲ್ಲ ನಲ್ಲ ಮುಗಿದೀಜಿ ಚಳಿ ಚಳಿ ಆದ ಸೆಕೆ ಬರೋಡಿತ್ತಿನ ಟೈಮ್ ಮರಿಯಲ್ಲ ಮುಗಿದು ಆ ಬರ್ಸ ಪೋಯಿ ಬೆಳಿಗ್ಗೆ ಸೆಕೆಟ್ ಉಂತಾರೆ ಅಪ್ಪಾಜಿ ಅಪ್ಪಾಗ ಓಡೆ ಮುಟ್ಟ ನಮ್ಮ ಮಂತ ವಿಕೃತಿ ಮರೆಯ ಆಯ್ತಾ ನೇನು ನಮ್ಮ ಪಡೆಯೊಂದಿಲ್ಲ. ಇತ ಆಕ್ಸಿಜನ್ ಶಾಪ್ ನನ್ನ ಸತ್ಯ ಆಕ್ಸಿಜನ್ ಶಾಪ್ ಲಾವು ಅವ ಉದ್ಯೋಗ ಅವು ಸೃಷ್ಟಿಯವ ಲೆಕ್ಕೊಡು ಶುದ್ಧ ಗಾಳಿ ಕೂಡ ಅದೇ ಆತನು ಇತ್ತೇನೆ ಇದನ್ನ ಮುಂಬೈದಂಚಿನ ಪೇಟೆ ಬಾರಿಂದಾಂಡ ಇರಗೆ ಸೋತುಂಡ ಬೋದು ಆಕ್ಸಿಜನ್ ಕ್ಲಿನಿಕ್ ಒಂಜಿ ಅರ್ಧ ಗಂಟೆ ಕುಲ್ಲುದು ಬರ್ಪುನಂಚಿನ ವ್ಯವಸ್ಥೆ ಉಂಡು. ಬೊಕ ಯುದ್ಧದ ಈ ದೇಶರು ಒಂಜೆಡ್ದು ಒಂಜಿ ಯುದ್ಧ ಮನ್ಪೋ ಯುದ್ಧ ಮಂತು ನಮ ನಮನೆ ಕೇರೊಂದು ನಮ ನಮನೆ ಪ್ರಕೃತಿ ಈ ಭೂಮಿ ಏತುಂಡು ಅವು ಮಾತೆಲ್ಲ ಸೇರ್ನ ನಮ್ಮ ಯುದ್ಧ ಮನ್ಪೆರಬಹುದು ಇತ್ತೆ ಎಂಚಿನ ಉಂಡು ವಾವ ರೋಗ ರುಜಿನಗಳು ಮಾತ ಬರೋದುಂಡು. ನನ್ನ ನನ್ನ ಜನಾಂಗೀಯ ಘರ್ಷಣೆ ಯುದ್ಧ ನೇಟು ನಾಶ ಹೊಡೊಂದಿಜ್ಜಿ ಪ್ರಕೃತಿಯ ನಮ್ಮನ್ನು ನಾಶ ಮನ್ಪುಂಡು ಪನ್ಪುನ ಒಂಜಿ ಸೂಚನೆ ಬರೋದುಂಡು. ಆ ನಮ್ಮ ಜಾಗೃತೆಯ ನಮ್ಮ ಬದುಕಿಯ ನಮ್ಮ ದುಂಬದ ಪೀಳಿಗೆಲ್ಲ ಬದುಕವ. ಸರಿ ಒಂಜಿ ನಾಗಾರಾಧನೆ ಪಂಡರು ನಮ್ಮ ಹಿರಿಯರು ಮಂತ್ರತಿನ ಪ್ರಕೃತಿದ ಪ್ರಕೃತಿಯ ಪರವಾದ ಮತ್ತಿನ ಪೂಜೆ ತುಲೆ ಏತೊಂಜಿ ಜಾಗೃತೆ ಏತೊಂಜಿ ಎಂದು ನಮ್ಮ ರಕ್ಷಣೆ ದುಂಬುಗು ಕೊರಡು ಪನ್ಪುನ ನೇಟಿತ್ತ ನಮದಾನ ಮಂತ ಅಭಿವೃದ್ಧಿ ದಪ್ಪದರಡು ಮಾತಾ ಲಗಡಿತ್ತು ಬಿಡಿಯ ವಿನಾಶಕಾಲೆ ವಿಪರೀತ ಬುದ್ಧಿ ಎಂದು ಇತ್ತೆ ನಂಕ ಮುಸಿಲು ಕಟ್ಟೊಂದುಂಡು ಮಾತ ಬಿಡ್ಲಿ ಆಫೀಸ್ ಬ್ಯಾಂಕ್ ಕಚೇರಿ ಎ ಸಿ ರೂಮ್ ಮಾತ ಬಂದು ಮಂತೀರ ಅಲ್ಪ ಆಡ್ತೇವೆ ಅಲ್ಪ ಆಡ್ತೇನೆ ದೂರ ಅಲ್ಪನೇ ಹೊರಕೊಂದುಂಡು ಬಯ್ಯಾಗ ಅನಗ ಬಕ ಮಾತಾಗ್ಲಿ ಸೀಕಿ ಸಾಧಾರಣ ಅಜಿಪ ವರ್ಷ ಮುಟ್ಟಾಗ್ಲಿ ಪೆನ್ಷನ್ ತಗೊಂಡ್ಲಿ ಜಳೆ ಮುಟ್ಟ ಆಗ್ತದೆ ಪರಿಸ್ಥಿತಿ ಇಂಚಿನ ಮತ್ತ ಪರಿಸ್ಥಿತಿ ಮಾತೇನು ಒಂಜಿ ಒಂಜಿ ರೀತಿದ ಒಂಜಿ ನಮ್ಮ ಐತ ಬಗ್ಗೆ ಚರ್ಚೆ ಎಲ್ಲ ಮಂತೋರುಡು ಖಂಡಿತ ಆಲೋಚನೆ ಯಾಕಂದ್ರೆ ಈ ಕಾರ್ಯಕ್ರಮ ಈ ವಿಷಯ ಇದೆಲ್ಲ ಮೀನು ತೊಂದ್ರೆ ಮೀನು ದೂರ ಇಲ್ಲ ಆಯ್ತು ಮಲ್ಲ ಮಲ್ಲ ಪ್ಲಾಸ್ಟಿಕ್ ತ್ಯಾಜ್ಯಗಳು ನಮ್ಮ ಈ ತ್ಯಾಜ್ಯಗಳು ಪ್ರಕೃತಿಯ ಮಾತ ಬೋಪನು ಸುದೇಕಲ ಅನೇಕಲ ಹೋದ ಅಲ್ಪ ಒಂದು ನಮ್ಮ ಉಪ್ಪು ಸಮೇತ ವಿಷ ವಿಷ ತಿನ್ನೋದಲ್ಲ. ಸರಿ ಅಣ್ಣ ಸೊಲ್ಮೆಲೆ ಸೊಲ್ಮೆಲೆ ತೋಕ ಬನ್ನಿ ಬನ್ನಿ ರಾಜೇಶ್ ಶೆಟ್ಟರು ಸೊಲ್ಮೆಲ್ ಪನ್ನೊಂದ್ರೆ ಅಂಚನೆ ಉಮೇಶ್ ರೈಕುಲು ಬೆನ್ನಿದ ಕಂಡೋಡು 10 ಗಂಟೆ ಬೆನ್ನಂಡಲ ಬಚ್ಚಂದು ಅಂಡ ಪೇಂಟೆಡ್ 4 ಗಂಟೆ ಬೆನ್ನಿರಲ್ಲ ಕಷ್ಟ ಅಂದ ಕಾಲ ಅಂಚಾದ ಕಾರಣಾತೆ ಅದು ದುಂಬು ದುಂಬು ಒಂದು ಗ್ರಾಮೀಣ ಪರಿಸರ ಕಂಡ ಅಂದಿತ್ತು ಸಾಗುವಳಿ ಅಂದಿತ್ತು ಕಂಡ ಎತ್ತಿಕೊಳ್ಳಿ ಅಲ್ಪ ಒಂಜಿ ಕೆದು ನೀರುದು ಒಡ್ಡು ಅವು ಇತ್ತು ಪೂರ ಸೈಟ್ ರಡ್ಡು ತಿಂಗಳ ಅಂಡಲ್ ಕಂಡು ನೀರು ಕಟ್ಟದಿ ನೀರು ಅಂತರ್ಜಲಕ್ಕೆ ಅವೇ ಯಾವು ಇನ್ನು ಕಂಡ ಪೂರ ಸೈಟ್ ಅವನು ಬರ್ತಂಡೆ. ಬೊಕ್ಕ ಮರ ಕಡ್ಪುನ ವಿಚಾರಡು ನಮ್ಮ ಇತ್ತೆ ಡಿಪಾರ್ಟ್ಮೆಂಟ್ಗೆ ಈತ ಪೆನಾಲ್ಟಿ ಕಟ್ಟದಂಡ ನಮ್ಮ ವಾ ಮರಲ್ಲ ಕಟ್ಕೊಳ್ಳಿ ಮರ ಏನೊಂದು ಸಿಂಪಲ್ ಪಂಡ ಏನಿದೆ ಎಲ್ಲ ಪ್ರೊಡಲ್ ಆಯ್ತಾ ಅಲ್ಪ ಸಿದ್ಧಿ ಟ್ರೈಬಲ್ಸ್ ತುಲಿ ಕಾಡ್ದಕ್ಲೇನ ಶಿಫ್ಟ್ ಮತ್ತೊಂದು ಇರ್ತಾ ಕಾಡ್ದಕ್ಲೆ ಓಲಾಂಡ್ ಸಮಸ್ಯೆ ಮಲ್ತಿರ ಅಕ್ಲೊಂಜಿ ಸಿದ್ಧಿ ಹಬ್ಬ ಸರ್ ಮರ ಕಡ್ಪುನತ್ ಮರತ್ತ ರಡ್ಡು ಗೆಲ್ಲು ಕಡ್ಪುನಿ ಈತೆಲ್ಲಿ ಒಂದು ಒಂದು ಒಂಜಿನ ಒಂದು ಬೊಟ್ಟೆರೆ ಡೋಲ್ ಬೊಟ್ಟೆರೆ ಐಕ್ ದುಂಬು ಅಕ್ಲು ಆ ಮರತ್ತ ತಿರ್ತು ಒಂಜಿ ತಾರೈ ಒಂದು ಪೂರ ದೀದು ಪೂದಿದ್ದು ಕ್ಷಮಾ ಪೂಜೆ ಮಾಡ್ತದ ನಿನ್ನ ರಡ್ಡು ಗೆಲ್ಲು ಕಟ್ತೊಂದುಲ್ಲ ಎಲ್ಲೇ ರಡ್ಡು ದೈ ನಡೊಂದುಲ್ಲ ತುಲೆ ಮುಕ್ಲನ ಅವಸ್ಥೆ ಇಂಚ ಮುರಾಣಿಯನ ಮೂಲು ಚಾರ್ಮಾಡಿ ಗಟ್ಟಡ ಎಂಕ್ಲು ಒಂಜಿ ಕ್ಲೀನ್ ಮಲ್ತೊಂದಿತ್ತ ಪೂರ ಆತ್ ಕಜ ಇತ್ತಂಡು ಒಂಜಿ ಜನ ಪಣೊಂದುಂಡು ಎಂಕ್ಲು ಇಲ್ಲ ನಾಯಿ ಸೈತುಂಡು ಕುರಿದು ಪುರಿ ಅದು ವಾಸನೆ ಬಂದಿತ್ತುಂಡು ಎಂಕ್ಲು ಗೊತ್ತು ಸುದೇಕ್ ತಕ್ಕದು ಬತ್ತ ತುಲೆ ಅವೇ ಸುದೆ ವಿದ್ಯಾವಂತೆ ಅವೇ ಸುದೆ ದೇವಸ್ಥಾನದ ಕೈತಲ್ಲಿ ಬರ್ಕೊಂಡು ಅವೇ ನಮ್ಮ ಅಭಿಷೇಕ ಮಾಡ್ಕೊಂಡು ಅವೇ ನಮ್ಮ ತೀರ್ಥ ತೊಗೊಂಡು ಈ ಸಾಮಾನ್ಯ ಪ್ರಜ್ಞೆ ಜನಗಳಿಗೆ ಜೀಂದ ವಿದ್ಯಾವಂತೆರಡ ಎತ್ತಿನೊಳೆ ಮಲ್ತುಂಡ ಅಕ್ಲೆಗು ಎತ್ತಿನೊಳೆ ತುಲೆ ನಮ್ಮ ಕುಪ್ಪನ ಒಂಜಿ ಜೀವನದ ಒರಿಪಾಯ ರಾಜಿದಂಡ ನಮ್ಮ ಬೊಕ್ಕ ನೀರ್ದ ಬಗ್ಗೆ ಮಸ್ತ್ ಟೆನ್ಷನ್ ಮಲ್ತೊಂದಿಲ್ಲ. ಈ ಸರ್ತಿ ಈತ ಬರ್ಸ ಬತ್ತ ಖಂಡಿತ ಮನ್ಪೆ ಮಾರ್ಚ್ ಏಪ್ರಿಲ್ ನಮಕ್ ಮಸ್ತ್ ಬರಗಾಲ ಉಂಟು. It is stated ಅಷ್ಟು ಆತು ಬರಗಾಲ ಉಂಟು. ಇಂದು ಇಂಚಿನ ನಮ್ಮ ಮಲ್ತಿನ ನಮ್ಮ ಇನ್ವಿಟೇಷನ್ ಕೊರ್ದು ಇತ್ತು ಒಂಜಿ ಫಂಕ್ಷನ್ ಲೆಪ್ಪು ಆತ ಅಂಚ ಇನ್ವಿಟೇಷನ್ ಕೊರ್ದು ಈ ಬರಗಾಲ ಸ್ವಯಂಕೃತ. ಮಂಚಾತನೆ. ಹಲೋ ಸೊಲ್ಮೆಲು ಎನ್ನನಾಗ ನನ್ನ ಒಡೆಪುರ ಪೋಪುಂಡು ಈ ಪರಿಸ್ಥಿತಿ ಮಾಡದ ಪೋಡಿಗೆ ಹಾಪುಂಡು. ಎಕಡೆ ಮೇತ್ತೆ ಶೆಟ್ರು ಬಂಡೇರು ಗೋಳಿದ ಮರ ಎತ್ತುಂಡು ಒಂದು ಎತ್ತುಂಡು ಎನ್ನು ಇತ್ತೆ ಎಂಕ್ಲ ಬಂಜಿ ಬತ್ತುಂಡು ಗೋಳಿದ ಮರ ಒಂದು ಪೂರ ರೋಡ್ ಮಲ್ಲ ಮನ್ಪೆರ ಬಂಡದು ಪೂರ ಕಟ್ಟೆರು. ಆ ಗೋಳಿದ ಮರತ್ತ ಒಂಜಿ ನೆರಳದನತ್ತ ಕೆತ್ತದ ಒಂಜಿ ಕಷಾಯದಿಂದ ಇನ್ನು ವಾ ಸೀಕ್ಲ ಬರಂದ ಆ ಪಿತ್ತಗ್ ಶುಗರ್ಗ್ ಐಕುನೆಕ್ ಒಯ್ಕಲ ಆಯ್ತು ಒಂಜಿ ಪನ್ನ ಆಯ್ತ ಕನೇರು ರಂಗದ ಕೆತ್ತವಡು ಬೇಂಗದ ಕೆತ್ತವಡು ಇತ್ತೆ ಆ ಮರ ಕುಲೆ ಇಜ್ಜಿ. ರೋಡ್ ಮಲ್ಲ ಮನ್ಪೆರೆ ಇಂಪ್ರೂವ್ ಮನ್ಪೆರೆ ಸ್ಮಾರ್ಟ್ ಸಿಟಿ ಮನ್ಪೆರೆ ಪಂಡದ ದೆಪ್ಪು ಜಾನ್ ಮನ್ಪಿನಿ ಮೂಡ್ ಆವು ಪೂರ ಕನ್ಫರ್ಮ್ ಆವಡ್ ಪಂಡದ್ ಮನ್ಪೆರತೆ. ಇದು ಒಂಜಿ 5 ಸೆನ್ಸ್ 10 ಸೆನ್ಸ್ ಇಲ್ಲಿ ಎಪ್ಪನಕ್ಲೆಗ್ ಈತೆ ಮರಕ್ಲೆ ನಾ ಇಲ್ಲ ಸುತ್ತ ಒಪ್ಪುಡು ಒಂಜಿ ಕನ್ಫರ್ಮ್ ಅಂತಿರ್ ನಾನು ದಾನೆ ಅಪ್ಪುಡು ಜಾಗ ದೆತ್ತೆರ್ ನಾನು ಐಟ್ ಗುವೆಲ್ ಉಪ್ಪಡೆ ಪಂಡದ ಒಂಜಿ ಕಮ್ಮಿ ಅಂತಂದಾಣ ಕಾನೂನು ಮಲ್ತ ಕಂಡೀಷನ್ ಮಲ್ಬೋಡು ಒಂದು ಒಂಜಿ ಹಾ ಇದು ಓ ಮಲ್ಪೈತೆ ಅವೆಂತೆ ಪೂರ ಎಕಡೆ ಎಕಡೆ ಬೇರೆ ಹೊಳ್ಳೆರು ಬಂಡೇರು ಏತ ಅಂಜಿ ದಂಡ ಕಟೆಂಡ ಏತ್ಲ ಕಡಪುಲಿಗೆ ಅಂಚಿನ ವ್ಯವಸ್ಥೆ ನಮ್ಮ ಉಲ್ಲ ಅಂದು ಯಾಕಂದ್ರೆ ಅವೇನಿತ್ತೆ ಕಡ್ಪರಿ ಏತ್ ಅವಕಾಶ ಕೊರಿ ರಾತ್ರಿ ಮಲ್ಪೆರೆ ಅವಕಾಶ ಅಪ್ಪು ಕಣ್ ಮನ್ಪೊಡು ಇಂಜೆ ಗೊತ್ತುಂಡಿ ಈತ ಮರಕ್ಲಿನ ನಟ್ಪುಂಡ ಮಾತ್ರ ಈತ ಜಾಗ ತೊಂದ್ರೆ ಮನ್ಪಿರ ಒಂಜಿ ಒಂದೇನು ಕಂತೆಂಡ ಕಾನೂನು ಕಂತೆರಂಡ ವೇದಕ್ಕೆ ಏನೇ ಗೊತ್ತನೆ ಮಾತೆಕ್ಲ ಉಪ್ಪುಂಡು ಅಣ್ಣ ಅನುಷ್ಠಾನ ಒಂದು ಜಾತಿ ಸಮಸ್ಯೆ ಅಲ್ಪ ಸೊಲ್ಮೆಲು ಸೊಲ್ಮೆಲು ಕಾನೂನು ಮೂಜನೇ ಒಂಜಿ ಅಂಶದಾತು ಮರಕ್ಲೆನ್ ನಡೋಡು ಬಂದು ಒಂಜಿ ಕಾರ್ಖಾನೆ ಮಲ್ಪುನಾಗಲ ಒಂಜಿ ಕಾನೂನು ಕೊರ್ಪೆರೆ ಅಂದ್ ಅಂಡ್ ಅವಳು ಇತ್ತ ಹೆಚ್ಚಿನ ನಮ್ಮ ಮರ ಪೂರ ಕಟ್ತಾರೆ ಐಕೆ ಅಕೇಶಿ ಅದು ಇಯರ್ ಮಾತ ಕಡೆ ಇಲ್ಲ ಅವು ಕಾಡು ಅಕೇಶಿ ಒಂದೇ ದಿನ ಮಲ್ಲೆ ಹಾಪುಂಡು ಅಕೇಶಿ ದಾದ ಸಮಸ್ಯೆ ಉಂಡು ಮಲ್ಪುನ ತೆರಿಜರು ಒಂಜಿ ಕಾಲ ನೀಲಗಿರಿ ನಡಿಯರು ನೀಲಗಿರಿ ಕಾತು ಆ ನೀರು ಹೋಯ್ತು ಅನ್ನೋ ಉಲ ಗಿಡನೇ ಇತ್ತು ನೀಲಗಿರಿ ಮಸ್ತ್ ಆಯ್ತಾ ಎಣ್ಣೆದ ಅಂಶನ ಇರ್ತನುಂಡು ದಾಂಡ ಒಂಜಾವತ್ತು ನೀರಿನ ಭೂಮಿ ಹಿಡ್ದು ಹೋಯ್ತು ಯಾನು ಒಂಜಿ ನೆನಪು ಅಪಗದ ನೀರು ನೀಲಗಿರಿಗೆ ನೀರೇರದು ಬಂಜೆಯ ಭೂತಾಯಿ ಒಂಜಿ ಮಲ್ಲ ಆರ್ಟಿಕಲ್ ಓದಿದ್ದಿತ್ತೆ ಐಟ ಸ್ಪಷ್ಟ ಬಂದೇರು ಆ ಕಾಲೋಡು ಇಂಚ ಒಂದೇನು ಮಲ್ತೊಂದಿತ್ತೇರು ಇತ್ತ ನಾಗಬನತ್ತ ಬಗ್ಗೆ ಇತ್ತ ಒಳ್ಳೆಯರ್ ಪಂಡೇರ್ ಹಾಕ್ಲು ಪ್ರಾರ್ಥನೆ ಮಲ್ತದ ಒಂಜಿ ಗೆಲ್ಗಡ್ಪೇರು ನಂಗೆ ಒಂಜಿ ಬನನು ಕಡ್ಪರೆಗ್ ಒಂಜಿ ಪ್ರೊವಿಷನ್ ಇತ್ತು ಆಟಿ ತಿಂಗಳದ ಅಮಾವಾಸ್ಯೆ ಆ ಮರನು ಪ್ರೂನಿಂಗ್ ಎಂದು ಪನ್ಪೇರು ಮಲ್ಲ ಮಲ್ಲ ಬರ್ಸ ಬೂರ್ದು ಆಯನಂಚಿನ ಮಲ್ಲ ಗೆಲ್ಲುನು ಕಡ್ತು ಜಿನ್ನಾಂಡ ಗೆಲ್ಲು ಪಗಿಯುಂಡು ಜಿನ್ನ ಮರ ಮಗುರುನು ಪನ್ಪಿನಕ್ಕೋಸ್ಕರ ಆಟಿದ ಅಮಾಸದ ಒಂಜಿ ದಿನ ತಾನಿ ಬನ ಕಡ್ಪುನಂಚಿನ ವ್ಯವಸ್ಥೆ ಬನವನ್ನ ಮೊದಲು ಕಡ್ಪುನತ್ತು ಆ ಗೆಲ್ಲು ಕಡ್ಪುನಂಚಿನ ಒಂದು ವ್ಯವಸ್ಥೆ ಇತ್ತು ನಾ ಇತ್ತದಾನೆ ಆತನ ಬಣ್ಣ ಒವೇ ಪೊರ್ತುಡ ನಾಗಬನನು ಜೆ ಸಿ ಬಿ ಕಂತ ಲೆವೆಲ್ ಮಲ್ಪೊಲಿ ಪನ್ಪುನಂಚಿನ ಒಂಜಿ ವ್ಯವಸ್ಥೆ ಉಂಟು ಐಕ್ ಆ ರೀತಿ ಕಂಟ್ರೋಲ್ ಇಚ್ಚಿ ದನಕುಲು ಸ್ವಾರ್ಥ ಪ್ರತಿಷ್ಠೆ ಒಣ ಪ್ರತಿಷ್ಠೆ ಅಂತ ಪನ್ಪೇರು ಯಾನು ದಾನೆ ಕಮ್ಮಿ ಎಂದು ಅನ್ಪದ ಯಾನು ಮಾತ್ರ ಒರಿ ದಿನಕುಲು ಪಂಡೆ ಇತ್ತ ಮೇಡಮ್ ಪಂಡೆರತ್ತ ಇಂಚ ಆವಡು ಅಂಚ ಆವಡೊಂದು ಒಂದು ಆವಡೇರು ನಮ್ಮನೆ ಮಲ್ಪೊಡು ಅದೇ ಜನಪ್ರತಿನಿಧಿಗಳು ಸರಿ ಇತ್ತಂದ್ರೆ ಜನಕ್ಕೆ ಸರಿಪೇರು ಜಿಲ್ಲಾಡಳಿತ ಸರಿ ಇತ್ತಂದ್ರೆ ಜನಕ್ಕೆ ಉಪ್ಪೇರು ಸಿಂಪಲ್ ಉಂಟು ಇತ್ತು ಕೊಡ್ಲಾಡಿ ಮಾದ ಒಳ್ಳೆಯರು ಪಾಪ ಜೀವ ಬಿಡ್ದು ಮರ ದೈ ನಡ್ಪೇರು ಪೂರಾ ಕಟ್ತೊಂದು ಬತ್ತೇರು ಜ್ಯೋತಿ ದಲ್ಪ ಅನಗತ್ಯ ಪೂರ ಒಂಜಿ ಮರ ಕಟ್ತೇರು ಒಂಜಿ ಪಾಲೆ ಮರ ಉರಿದಂಡು ಫಾರೆಸ್ಟ್ ಡಿಪಾರ್ಟ್ಮೆಂಟ್ಗೆ ಇಡೀ ಮನವಿ ಕೊರಿಯ ಪೂರ ಕೊರಿಯ ಕಡ್ಪೊಡು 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 ಲಾಸ್ಟ್ಗೆ ಎಂಕ್ಲು ಬೋರ್ಡ್ ಪಡೆದ ಎಂಜೆ ಗೊತ್ತಿಲ್ಲ ನಮ್ಮ ಇಂಚ ಉರಿಪೋಡ ಈ ಮರವನ್ನು ಕಡಿದವರು ಕದ್ರಿ ಮಂಜುನಾಥನ ಶಾಪ ತಟ್ಟಲು ಅಥವಾ ಅಂಚಡೆ ಇಂಚ ಉರಿಪೋಡ ನಮ್ಮ ನಮಕ್ ಮಾತ್ರ ಹೊಡಿತಾರೆ ಮರ ಇತ್ತು ಈತ ಕುಳ್ಳಡಿ ಇದು ಮರ ಕಟ್ಪುಣಕ ಏರ್ಲ ಏರ್ ಮನಿಪೇರು ಅವು ಅದು ಯಾಕಡೆ ಆಡ್ಕೊಂಡತ್ತ ಪರಿಸರ ಇತ್ತೆಲ್ಲ ಪೇರು ಅವು ಇರ್ನ ಎತ್ತಿನ ಒಳ್ಳೇದಾದಂಡು ಅಂಚ ಜನಕ್ಲು ಎಚ್ಚರಿಕೆ ಅವಡು ಜನಕ್ಲು ಎಚ್ಚರಿ ಜನಪ್ರತಿನಿಧಿಗಳು ಬಿಲ್ಕುಲ್ ಲಕ್ಕುಜರು ಇತ್ತೆ ಯಾನ್ ಪಂಪುಂಡಿ ಓಟು ಬಲ್ರಿ ಇಲ್ಲೆಲ್ಲ ಬರ್ಪೇರು ಅವಳ ಮುರಾಣಿ ಬರಗಾಲದ ಟೈಮಲ್ಲಿ ಊಟ ಬೈತೀನಿ ಕ್ವಶನ್ ಮಲ್ಪೊಡಿತ್ತು ನಿಕ್ಕಲು ಮೂಲು ಓಟು ಕೆಣೊಂದು ಬಲ್ಲರು ಅಲ್ಪ ನೇತ್ರಾವತಿ ಎತ್ತಿನ ಒಳಗೆ ತಿರ್ಗಾ ಒಂದುಲ್ಲರು ನಮ್ಮ ಬರಗಾಲ ಬರೋದುಂಡು ಎಂಚಿನ ಮಲ್ಪೊಡು ತು ಒರಿಯಾನ್ಲ ಕೇಂದ್ರ ಕುಡ್ಲಾಡು ಪೂರ ಯಾನ ಆ ಪಕ್ಷ ಯಾನ ಈ ಪಕ್ಷ ಪೂರ ಅವೇಕ ಯಾನೊಂದು ಪಾಡ್ದೆ ಎಂಜ ಗೊತ್ತಲ್ಲ ಪಕ್ಷಗಳು ನಮ್ಮನ್ನು ಅಳಿಸುತ್ತವೆ, ವೃಕ್ಷಗಳು ನಮ್ಮನ್ನು ಉಳಿಸುತ್ತವೆ. ಈ ಕಾನ್ಸೆಪ್ಟ್ ನಮ್ಮ ತಿಳಿಯೋ ನೋಡು. ಈ ರಾಜಕೀಯ ಪಕ್ಷದ ಆಕ್ಲಿಗೆ ಒಂದು ಪ್ರಾಜೆಕ್ಟ್ ಅವಡು ಇತ್ತೆ ಎತ್ತಿ ನೋಡಿ ಪ್ರಾಜೆಕ್ಟ್ 80,000 ಕೋಟಿ 16,000 ಕೋಟಿ 24,000 ಕೋಟಿ ನಾನಾ 15 ವರ್ಷ ಕಾಮಗಾರಿ 50,000 ಕೋಟಿ ಕಾಮಗಾರಿ ಮಲ್ಪೇರು ತುಕ ನೀರು ಒಲನ್ನು ತೋಚ್ ಪಾಡ್ಬೇಕು. ಮೊನ್ನೆ ಟ್ರಯಲ್ ಟೆಸ್ಟ್ ಇಡೀ ಪೈಪ್ ಫುಡಾದ ಏನು ಸುದ್ದಿ ಮಾಡ್ತಾರೆ ನೀರು ನಾನಲ್ಲ ಬಾಬು ಜಾಗಲೆ ಗೊತ್ತಿಲ್ಲ ಒಂದು ಬಂಡವಾಳ ತಾವು ನದಿ ತಿರುವತ್ತು ನಿಧಿ ತಿರು ದುಡ್ಡು ಪೋ ಅಂತ ಪುಡು ಎ ಟಿ ಎಮ್ ವಾತಿ ಜನಕ್ಕೆ ಮಣಿಪುಜರು ನಮಕ್ ನಮ್ಮ ನೇತ್ರಾವತಿ ಬೋರ್ಚಿ ಕಾಡು ಬೋರ್ಚಿ ಕುಡ್ಲ ಬುಳೆಯೋಡು ಸ್ಮಾರ್ಟ್ ಸಿಟಿ ಪಂಡ ಭೂಮಿ ಎಂಕೆನ್ನು ಪ್ರಕೃತಿ ತನ್ನ ತಾನು ಸರಿ ಮಲ್ತೊಂಡು ಪನ್ಪುನಕ್ಕೆ ಯಾನಿತ ಕುದುರೆಮುಖಗ್ ಒಂತೆ ಒಂಜಿ 2 ವರ್ಷ ಪಿರವಡ್ ಪೋಯ ಕುದುರೆಮುಖ ಅಲ್ಪ ಪೊಡ್ದು ಆ ಒಂದು ಗಣಿಗಾರಿಕೆ ಎತ್ತದ ಆ ಮೆಷಿನ್ದ ಬುಡ್ದು ಹೋಗ್ತಾರೆ ಕೆಲವು ಮೆಷಿನ್ ಬರ ಕೊನರಿಗೆ ಆ ಒಂದು ಆ ಮೆಷಿನ್ದ ಇಡೀ ಇತ್ತಿತ್ತು ವರದ ಮರ ಬುಲೇತು ಪ್ರಕೃತಿ ತನ್ನನ್ನು ತಾನೇ ಸರಿ ಮಲ್ಪುನನ್ನು ಒಂಜಿ ಒಂದು ಸರಿ ಮಲ್ತೊಂಡು ಇಂಚಿನನೇ ಆವಡು ಅಪಗ ಮಾತ್ರ ಒರಿದಿನ ಜೀವರಾಶಿಲು ಕೋಪ ಅದೇ ಐಕೆ ಎಂಕ್ಲೆ ಕೆಲವರು ಕೇಳುವರು ಇಂಜಿರಗೊಂಡ ಇದು ನೀಕಲು ಪರಿಸರ ಉಳಿಯೋಡು ಪಶ್ಚಿಮ ಘಟ್ಟ ಉಳಿಯೋಡು ನಮ್ಮ ದಾದ ಮಲ್ಪೋಡು ದಾಲ ಬುರ್ಚಿ ಪಶ್ಚಿಮ ಘಟ್ಟದ ನದಿ ಮೂಲನು ಐತ ಪಾಡಿಗೆ ಬುಡ್ಲೆ ಅತೇ ಹಾಲ ಬರ್ತಿ ಅವು ಐತ ಬೇಲೆ ಮಲ್ಪೊಂಡು ಸೇವ್ ಟೈಗರ್ ಸೇವ್ ಫಾರೆಸ್ಟ್ ಸೇವ್ ಇಜ್ಜಿ ಅವಿತ್ತ ಪೈರ್ಗಾಯಿನ ಬುಡುಂಡ ಪಿಲಿಲ ಜಾಸ್ತಿ ಆಪುಂಡು ನದಿಲ ಜಾಸ್ತಿ ಆಪುಂಡು ನೀರ್ಲ ಜಾಸ್ತಿ ಆಪುಂಡು ನಮ್ಮ ಬಲಾತ್ಕಾರಡು ಆ ನದಿ ಮೂಲಡೆ ಪೋದು ಇಜ್ಜಿ ನಮ್ಮ ಬೆಂಗಳೂರಿಗೆ ನೀರು ಕೊನೋಡು ಚಿಕ್ಕಬಳ್ಳಾಪುರ ಪಂಡ ಇಜ್ಜಿನಂದು ಕಾಡ ಮುರ್ಗೋಲು ಊರು ಪತ್ತರೆ ಕಾರಣ ಇಂಚಿನ ಅವುಲ ಅಕಲಕ್ಕೆ ತಿನ್ನರಲ್ಲ ನೀರುಲ ಇಜ್ಜಿ ಇಜ್ಜಿ ಅಂದಾಗಲು ಊರು ಬರ್ಪುಂಡು ಕಾಡು ನವಿಲ ಆಡು ಮಂಗೆ ಆಡು ತುಯರ್ ನವಿಲ್ ಪುರ ಕಂಡೋಡು ನವಿಲ್ ಪುರ ಉರುಡೆ ಉಂಟು ಹಲೋ ಮಂಗೆ ಪುರ ಉರುಡೆ ಉಂಟು ಹಲೋ ಸೊಲ್ಮೆಲ್ ಸೊಲ್ಮೆಲ್ ಸೊಲ್ಮೆಲು ಪಲ್ಲೆ ಆನಂದಣ್ಣ ಉಡುಪಿಡಿದು ಪಲ್ಲೆ ಪಲ್ಲೆ ಅಣ್ಣ ಪಲ್ಲೆ ಪಲ್ಲೆ ಮತ್ತೆ ನಮ್ಮ ಉಸುಲು ಎಡ್ಡೆ ಪೊಡ್ಡ ನಮ್ಮ ಸುತ್ತಲ ಪಚ್ಚೆ ಪೊಡ್ಡು ಪಚ್ಚೆ ಇತ್ತಣ್ಣ ಮಾತ್ರ ನಮ್ಮ ಉಸುಲು ಆರೋಗ್ಯವಂತ ಅದಿಪ್ಪುಂಡು ತುಲೆ ನಮ್ಮ ಒಂಜಿ ಈತ ಇಲ್ಲು ಕಟ್ಟರೆ ಬಿದಡುವ ಈತ ಪೂರ ಭೂಮಿಡಿ ಇಲ್ಲೇ ಕಟ್ಟುನತೆ ಖಂಡಿತ ಲೇಔಟ್ ಅವು ಒಂದು ಇಲ್ಲು ಕಟ್ಟರೆ ಬಿದಡು ಇಲ್ಲು ಕಟ್ಟನಾಗ ತುಳಸಿ ಗಿಡ ಅಂದು ಒಂಜಿ ನಟ್ಪ ಐಕ್ ಪ್ರಾಧಾನ್ಯತೆ ಕೊರ್ಪ ನಮ್ಮ ನಮ್ಮ ಅಲ್ಲುಪ್ಪನಾಗ ಇಲ್ಲಿ ಕಟ್ಟನಾಗ ತಾರೆ ಕಡಪು ಅವು ಕಡಪ ಬರಿಡ್ದಾರ ಸುತ್ತಲ ಇಂಟರ್ಲಾಕ್ ಪಾಡುವ ಪಚ್ಚನು ನಮ್ಮ ಮದತ್ ಬುಡ್ಪ ಪತ್ತೆನು ಮರೆ ಮಾಚವ ಅಲ್ಪ ಪಚ್ಚನು ಮದಪ್ಪ ಅಣ್ಣ ನಮ್ಮ ಉಸುಲು ಪೊಡ್ಡ ನಮ್ಮ ಸುತ್ತಲ ಆ ಇಂಟರ್ಲಾಕ್ ಇಂಟರ್ಲಾಕ್ ಬುಡ್ದು ಒಂಜಿ ಸುತ್ತಲ ಕಿನ್ನ ದೈಕಲಾಂಡಲ ಮರ ಮಟ್ಟಲು ಮಾತ್ರ ಇತ್ತುಣ್ಣ ಮಾತ್ರ ಬೊಕ್ಕ ಕೆದುಕುಲು ಕೆದುಕುಲೇನು ಮಾತ್ರ ನಮ್ಮ ಮುಚ್ಚ ಒಂಬತ್ತ ನಿಗತದ ನೀರ್ದ ನೀರ್ದ ಸೆಳೆತುರಿ ನೀರ್ದ ಸೆಳೆದು ಬಕ್ಕೊಂಜಿ ನಾಗ ಬನ ಯಾಕಂದ್ರೆ ವಯನ್ ಶೆಟ್ ಪಾತ್ಯನ್ನ ಅಂತ ಕೇಳಿದೆ ನಾಗ ಬನ ಕುಲ್ತುಲೆ ನಾಗ ಬನ ಸಮೇತ ಇನಿ ಕಾಂಕ್ರೀಟೀಕರಣ ಆದ ಅಲ್ಪ ಏನ ಬಣ್ಣದು ಒಂಜಿ ಮರ ಮಟ್ಟ ದಾಲಜ್ಜಿ ಮಾತಲಕ್ ಬತ್ತಿನಗಲ ಪೂರ ಗಾಡಿ ಅಡೆ ಬೋರ್ಡ್ ಇಡೆ ಬೋರ್ಡ್ ಅಡೆ ಬೋರ್ಡ್ ಆಂಡಲ ಅಲ್ಪ ಒಂಜಿ ಮರ ಮಟ್ಟ ಪಚ್ಚ ಓಲ ಬಡ್ಚಿ ಬೊಂಡ ಬೋರ್ಡು ಪಿಂಗಾರ ಬೋರ್ಡು ಒಲ್ತು ಬರ್ಪುಂಡು ಒಲ್ತು ಬರ್ಪುಂಡು ಪ್ರಕೃತಿ ಕೊರೋನಾ ಮಾತ್ರ ಖಂಡಿತ ಖಂಡಿತ ಪ್ರಕೃತಿ ಕೊರೋನಾ ಮಾತ್ರ ಅಪಕ ಪ್ರಕೃತಿಯೇ ನಮ್ಮ ಬದುಕಿಡು ಪ್ರಕೃತಿ ಇಜ್ಜಿಂದಣ ನಮ್ಮ ಎಂಚ ಜೀವನ ಮಾಡ್ತಾರೆ ಸಾಧ್ಯ ಉಂಟು ಪಣ್ಣಿ ಇತ್ತದ ನಾಗ ಬಂದ್ಬಿಟ್ಟು ನಾಗನ ಕಲ್ಲು ಮಾತ್ರ ಒಪ್ಪಲೆತ್ತದ ನಾಗೇಪ್ಪ ಅಂತ ಇಜ್ಜಿ ಇಜ್ಜಿ ಖಂಡಿತವಾದ ಇಜ್ಜಿ ಖಂಡಿತವಾದ ಇಜ್ಜಿ ನಮ್ ನಾಗೆ ಬಂದ ಪ್ರಕೃತಿಯಿಂದ ನಮ್ಮ ಆರಾಧನೆ ಮತ್ತೊಂದು ಬರ್ತ ನೀರ್ದ ಸೆಳೆತ ಮರ ಮಟ್ಟಲಿ ಮಾತ ಈ ಸುತ್ತಮುತ್ತ ಒಂದು ಒಂಜಿ ಪಕ್ಕಿಲ ಪಟ್ಟು ಕೊಟ್ಟ ಒಂಜಿ ಕಿನ್ನ ಒಂಜಿ ಕಿನ್ನ ಮರಾಂಡಲ ಬೋಡತಿ ಸರಿ ಅಣ್ಣ ಸೊಲ್ಮೆಲು ಸೊಲ್ಮೆಲು ಅಣ್ಣ ಇನಿಕ್ಲ ಕೆಲವೊಂದೇನು ಮುಟ್ರೆ ಆತಜಿ ನೇಪಲ ಬಣ್ಣು ಒಂಜಿ ನಮ್ಮ ಪಡ್ಡೇದ್ರದ ಖಡ್ಗೇಶ್ವರಿ ನಮ್ಮ ದಾದ ಡಕ್ಕೆ ಒಲೆ ಆಗೋಣ ಅಂಚಿತ್ತಿನ ದಾದಾಂಡಲ ಆನಂದನ ಒಂಜಾತ ಮರಕುಲು ಒರಿಯುವ ದಾದನ ಅವಳಿದ್ದ ಪಿದ ಇಡ್ಲ ಒಂದು ಮರ ಪುರ ನಡ್ಪಿನ ಅಂಚಿನ ವ್ಯವಸ್ಥೆ ಮಾಡ್ತಾರೆ ಈ ಜನಕ್ಲೆಗ್ ಅಕ್ಲು ಸ್ವಯಂ ಪ್ರೇರಿತವಾದ ಬದಲಾವಣೆ ಅವಳು ಇತ್ತ ಎಂಕ್ಲು ಶಾಲಾ ಕಾಲೇಜಿಗೆ ಪೋವೊಂದಿಲ್ಲ ಬರೀ ಎಂಕ್ಲು ಅಲ್ಪ ಪಾಠ ಮಲ್ಪನತ್ತು ಎಂಕ್ಲು ಎಂಚಿನ ಮಂಡ ಪಶ್ಚಿಮ ಘಟ್ಟ ಸುರಕ್ಷತಾ ಅಭಿಯಾನ ಇಡೀ ಪಶ್ಚಿಮ ಘಟ್ಟದ ವಿಡಿಯೋ ಟಾಪ್ ಕುರಿದು ಅಕ್ಲೇನು ಕಾಡಲೆ ತೋಪುನಿ ಅಕ್ಲೊಂಜಿ ಟ್ರೆಕ್ಕಿಂಗ್ ಅಂಡ್ ತಿರ್ಗಿಲಕ ಅಂಡ್ ಕಾಡು ಒಲು ಟ್ರೈಬಲ್ ಏರಿಯಾ ಒಲಿಪವನಿ ನದಿ ಮೂಲ ಮಳೆ ಕಾಡು ಗ್ರಾಸ್ ನೀರು ತೋಚ್ ಅಪಗ ಒಂದು ಶಾಲೆಡ್ ಎಂಕ್ಲು ಸ್ಟೇಟ್ ಗೌರ್ಮೆಂಟ್ ಬರೋಂಥ ಶಾಲೆಡ್ ಸಮಾಜ ವಿಜ್ಞಾನ ಪರಿಸರ ಪಾಠ ಅಂದ್ರೆ ಬೋಡು ಆಗ ಒಂಜಿ ಎಲ್ಲದ ಇಲ್ಲದ ಎದುರುಡು ಒಂಜಿ ಮರ ದಯಬೋಡು ದೈ ದಯಬೋಡು ಗ್ರೌಂಡ್ ವಾಟರ್ ಇಂಚ ಬೋಡು ಒಂದು ಬೋಡು ಅಂಡ ಆಗ ಆಯಲ್ ಇಲ್ಲಲ್ಲಿ ಕಲ್ತದ್ದು ಬೊಕ್ಕ ಶಾಲೆಡ್ ಬೊಕ್ಕ ಪಬ್ಲಿಕ್ ಒಂದು ಶಾಲೆಡ್ ಟ್ರೆಕ್ಕಿಂಗ್ ಬಂದು ಬೊರ್ಚೆ ಕಾಡು ಹೋಗ್ಪುಣಿಯ ಬೋರು ಸಿ ಬೆಂಗಳೂರಿಗೆ ಹೋಗುವ ಅಡೆ ಒಟ್ಟ ಆತಂಡ ಜೋಕ್ಲೆಗ್ ಐತ ಬಗ್ಗೆ ಅವೇರ್ನೆಸ್ ಇಲ್ಲಾಡ್ದು ಬರೋಡು ಶಾಲೆಡ್ದು ಬರೋಡು ಅಪಗ ದುಂಬು ನಮ್ಮನ್ನು ಒರಿಪಾವನೊಂಜಿ ನಮ್ಮ ಒಂಜಿ ಸಾಫ್ಟ್ವೇರ್ ಜಾಬ್ಗೆ ಪೋಂಡು ಬಾಂಬೆಗೆ ಪೋಯಂದಂಡ ಬೊಕ್ಕ ಊರದ ಕಂಡಲ ಬುರ್ಚಿ ಊರದ ನಾಗಬನಲ ಬುರ್ಚಿ ಅಂಚೆ ಆತಲೈತಿ ಪರಿಸ್ಥಿತಿ ಇಲ್ಲಾಡ್ದು ಬರೋಡು ಇಲ್ಲಾಡ್ದು ಬದಲಾವಣೆ ಅವಳು ಶಾಲೆಡ್ಲ ಬದಲಾವಣೆ ಅವಳು ಸಾಲು ಮರದ ತಿಮ್ಮಕ್ಕಾಗ ಆ ಒಂಜಿ ಗೇನ ಉಂಡು ನಮ್ಮ ಬೋರ್ತಿನಾಥ ಪದವಿ ನಂಗೆ ದಾಯ ಬರೋದು ಶಾಲೆ ಎಜುಕೇಶನ್ ಇಜ್ಜೆ ಸಾಲು ಮರ ತಿಮ್ಮಕ್ಕ ನಮ್ಮ ಸುಕ್ರಿ ಬೊಮ್ಮಗೌಡ ಸುಕ್ರಿ ಬೊಮ್ಮಗೌಡ ತುಳಸಿ ಗೌಡನ ಪಂಡೆ ನಾರು ಲಕ್ಷಾಂತರ ದಯ ನಡ್ತಾರೆ ನಾನು ಒಂಜಿ ಸೊಲ್ಯೂಷನ್ ಕೇಂಡೆ ಒಂಜಿ ಆರ್ಟಿಕಲ್ ಬರೋಣ ಕೇಂಡೆ ಅಜ್ಜಿ ನೀವು ಲಕ್ಷಾಂತರ ಗಿಡ ನೆಟ್ಟಿದ್ದೀರಲ್ಲ ಎಷ್ಟು ಲಕ್ಷ ನೆಟ್ಟಿದ್ದೀರಿ ಮಗ ಎಷ್ಟು ಲಕ್ಷ ಗಿಡ ನೆಟ್ಟಿದ್ರಿ ಅಂತ ಮುಖ್ಯ ಅಲ್ಲ, ನೆಟ್ಟ ಗಿಡಗಳ ಬಗ್ಗೆ ಎಷ್ಟು ಲಕ್ಷ ವಹಿಸಿದ್ರಿ ಮುಖ್ಯ. ತುಲೆ ಹೆಚ್ಚಿನ ಪಾತ್ರ ಒಂದು ನಮ್ಮ ಎಲ್ಲ ಜೂನ್ 5 ವಿಶ್ವ ಪರಿಸರ ಪತ್ರ ಒಂದು ಲಕ್ಷಾಂತರ ದೈ ನೋಡ್ಪುನಿಗೆ ನಮ್ಮ ಯಾರು ದೂರ್ನತ್ತು ದೋಷಾರ್ಪಣೆ ಮಾಡ್ಪನತ್ತು ಕರಿ ವರ್ಷ 10,000 ದೈ ನಡ್ರಿ ಇಡೀ ಕುಡ್ಲ ಸರ ನೋಡಿ. ಈ 10,000 ದೈ ಬೆಳೆತು ಬಲ್ಮಟ್ಟ ಹಂಪನ ಟಿಂಚ ಕೊಡ್ತೀನಿ ಕುತ್ತಿ ಸಮೇತ ವಾರಿ ಶೋಕದ ಒಣ ಮಹೋತ್ಸವ ಅಂತ ಬಿಡ್ಪೇರು. ಒಣ ಮಹೋತ್ಸವ, ಗಿಡಗಳ ಹೆಣ ಮಹೋತ್ಸವ. ಹಲೋ ಖಂಡಿತ ಖಂಡಿತ. ಇನ್ನು ವನ ಮಹೋತ್ಸವದ ಕತೆ ಒಂದು ಕ್ಲಬ್ ಫಂಡ್ ಪೂಜೆ ಪುದಾರೆ ಒಂದೇ ಗುರಿಟ್ಟು 5 ವರ್ಷ ವನ ಮಹೋತ್ಸವ ಒಂದೇ ಗುರಿ ಇನ್ಸಿಡೆಂಟ್ ನೆನಪು. ಎಂಕ್ಲು ರಾಮನಗುಡ್ಡೆ ಉಂಟು ನಮ್ಮ ಪಶ್ಚಿಮ ಘಟ್ಟಡ್ ಬಾರಿ ಎಡ್ಡೆದ ಪ್ಲೇಸ್. ಎಂಕ್ಲು ಅಪ್ಪಗಪ್ಪ ಟ್ರೆಕ್ಕಿಂಗ್ ಪೋದುಪ್ಪ 4 ವರ್ಷ 5 ವರ್ಷ ದುಂಪೋನಾಗ ಒಂದು 35 ಜನ ಫಾರೆಸ್ಟ್ ಗಾರ್ಡ್ ಬೇಳೆ ಮಲ್ತೊಂದು ಫಾರೆಸ್ಟ್ ಅಲ್ಪ ಡಿ ಎಫ್ ಹೊಸತ್ತು ಸರ್. ನಮ್ಮದು 6ನೇ ವರ್ಷದ ವನ ಮಹೋತ್ಸವ ಬಂಡೆ ಹೆಂಗ್ ಗೊತ್ತುಂಡು ಸರ್? 6ನೇ ವರ್ಷ ವನ ಮಹೋತ್ಸವ ಹೊಂಡ ಮಾತ್ರ ಸೇಮ್ ಬಂಡೆ ಇಂಚರಿ ಏ ತಾಪುಡು ಸರ್. ಈ ವನ ಮಹೋತ್ಸವ ಪಂಡ ಎಂಜ ಗೊತ್ತುಂಡ ಒಂಜಿ ಮಲ್ಲ ಪ್ಯಾಕೇಜ್ ಇತ್ತು. ಐಕೊಂಜಿ ಸರಕಾರಿ ಕಾರ್ಯಕ್ರಮ, ಟ್ರಾನ್ಸ್ಪೋರ್ಟಿಂಗ್ ಲೇಬರ್ ಗೀಬರ್ ಪುರಾಣಿ ಏನೋ ಹೋಯ್ತು ಸರಕಾರ ನೆಟ್ ಆಯ್ತಾ ಅಟ್ಟಿ ಉಣದ್ ಕಾಣ ದೀತನ ಆ ಸಮೇತ ಅಂಚಿನ ರಾಶಿ ಬುರ್ದು ಅಕ್ಲ ಬೇಲೆ ಅಂಡ್ ಇನಾಗ್ರೇಷನ್ ಅಂಡ್ ಫೋಟೋ ಕೊರಿಯರ್ ಅಕ್ಲ ಬೇಲೆ ಅಂಡ್ ಇಂಚಿನ ವನ ಮಹೋತ್ಸವ ಮಲ್ಪ ನಡೆದು ಅವು ತುಲೆ ಇತ್ತೆ ಒಂಜಿ ಗಿಡ ನಡ್ಪುನ ಗೈನ ಸಾಂಕುನ ಯೋಗ್ಯತೆ ಉಂಡು ನಡೋಡು ಇಜ್ಜಿ ನಡ್ರೆ ಬಲ್ಲಿ ದಯಪಂಡ ಅವು ಒಂಜಿ ದೈ ನಮ್ಮ ಕೆರ್ಲೆ ಕಾಪುಂಡು ಓಲ ಒಂಜಿ ನರ್ಸರಿಡ ಅವಲ ಒಂಜಿ ಜೀವರಿ ಪುಡವು ಮುಕ್ಳು ಮುಕ್ಳು ಶಿವಬಾಜಿಗೆ ಬೋದು ಅವಲಂಜಿನ ಕೆಸರು ಮುಟ್ರೆ ಟೈಕ್ ಕೆಸರು ಮುಟ್ರೆ ಬಲ್ಲಿ ಆ ಫೋಟೋಗೆ ದೆತ್ತೇರು ಬಕ್ಕ ನೀರ್ಲೆ ಮಾಡಿದಿರಕ್ಲು ಇಂಚಿನ ಫೋಟೋ ಅಪಾಯ. ಹಲೋ, ಆ ಅರಣ್ಯ ಭೂಮಿ ರೆಸಾರ್ಟ್ ಮಂತ್ವಿರತ್ತೆ, ಹೋಮ್ ಸ್ಟೇ ಮತ ಮಂತ್ವಿರತ್ತೆ. ಅವು ಮೂರನೇ ಗುಡ್ಡ ಜರಿತಿ ಭೇಟಿಗೆ ದಾದ ಮಂತೀರ ಇನ್ ಉಂತವ ಪಂತೀರ ಅವು ಉಂತ ಉಂತುಲ್ಲೇರ ಆಯ್ತ ಬಗ್ಗೆ ಕಾನೂನು ಕ್ರಮ ದೆತ್ತೊಂದುಲ್ಲೇರ ಬೊಕ್ಕೊಂಜಿ ಒಂಜಿ ಗ್ರಾಮಡು ಈತೆ ಬೋರ್ವೆಲ್ ಮನ್ಪೋಡು ಪನ್ಪುನ ಒಂಜಿ ರಿಸ್ಟ್ರಿಕ್ಷನ್ ಮನ್ಪೋಡು ಕಾನೂನು ಇಂಚ ಆಂಡ ಬೊಕ್ಕ ನಮ್ಗೆ ನಾವು ನಾಗರಿಕ ಪ್ರಜ್ಞೆ ಬೋರ್ಡು ನೇತ ಬಗ್ಗೆ ದಾದನ ಮಾಹಿತಿ ಉಂಡ ನಿಕಲ್ಡ ಖಂಡಿತ ಅಲ್ಲೇ ನಮ್ದು ಇತ್ತೆ ಹೋಮ್ ಸ್ಟೇ ಮಡಿಕೇರಿಡು 2017 ಫಸ್ಟ್ ಹೋಮ್ ಸ್ಟೇ ಆನಗೆ ಸರ್ಕಾರದ ಸುತ್ತೋಲೆ ಇಂಚಿನ ಪಂಡ ನನ್ನ ನನ್ನ ಭೂ ಪರಿವರ್ತನೆ ಸಪರೇಟ್ ಕಾನೂನು ಪ್ರಕ್ರಿಯೆ ಅಂದ ಆಂಡ ಒಂಜಿ ಆಜಿ ತಿಂಗೊಲ್ಲ ನಡತಿದ್ದೆವು. ದಯಪಂಡ ಈ ಹೋಮ್ ಸ್ಟೇ ರೆಸಾರ್ಟ್ ಪಂಪಿಡ ಒಂಜಿ ಮಲ್ಲ ಮಾಫಿಯಾವು ಅವೇನು ಕಂಟ್ರೋಲ್ ಮಾಡ್ಪೊಡ್ಸಂಡ ಸರ್ಕಾರವೇ ಅಕ್ಲ ಬಗ್ಗೊಂದು ಪೋಡತ್ತೆ ತೊಲೈತೆ ವಯನಾಡು ಮಡಿಕೇರಿಡು ಆ ಒಂದೇ ಉಂಟು ದೆಕ್ ಪರಿಹಾರನೇ ಇಜ್ಜಿ ಪರಿಹಾರ ಮಾಡೋದಂಡ ಆ ಪ್ಲೇಸನ್ನು ಐತ ಪಾಡು ಬುಡ್ದು ಕೊಡೋಡು ಅಂಡ ನಮಕ್ ಆ ಪ್ಲೇಸ್ ಡೇ ದಾಲನೊಂಜಿ ಗಡಿಗಾರಿಕೆ ಆವಡು ಅಲ್ಪ ದಾಲ ಕಾಡು ಉಲಾಯಿ ಮಣ್ಣು ತಿಕ್ಕೊಂಡು ಸರ್ಕಾರ ಬತ್ತಂಡು ಅಲ್ಲಿ ಮಲ್ತಂಡು ಅಲ್ಪಲೇ ಹೈಡಲ್ ಪ್ರಾಜೆಕ್ಟ್ ಆವಡು ಅಂಚ ನಿತ್ತ ಬದಲಾವಣೆ ಆಯ್ತು ಬೊಕ್ಕ ಹೋ ಒಂದೆಕ್ಲಾಂಚಿನ ಬೋರ್ವೆಲ್ ಅಂಚಿನ ಆ್ಯಕ್ಚುಲಿ ಇಂಚಿಂಚಿನ ಟೈಮ್ಡು ಇಂಚಿಂಚಿನ ಪ್ಲೇಸ್ ಬೋರ್ ದೆಪ್ಪರೇ ಬಲ್ಲಿ ಬಂಡದು ಕಡ್ಡಾಯ ಉಂಟು ಅಂಡ್ ಇನಿ ಬೋರ್ವೆಲ್ಲ ಒಂಜಿ ಇಡೀ ಕಾಸು ಕೊರ್ದುಂಡ ವಾ ಪ್ಲೇಸ್ ಬೋರ್ವೆಲ್ ದೆಪ್ಪಲೆ ಅಂಚಿನ ಆತಂಡು ಸರ್ಕಾರ ನಿತ್ತ ಬಗ್ಗೆ ದಾಲ ಎಚ್ಚರಿಕೆಲ ಇಜ್ಜಿ. ಕುಡೊಂಜಿ ಗಾಳಿ ನಮ್ಮ ಹಾಳಾವರೆ ಕಾರಣ ಫಾಸಿಲ್ ಫ್ಯೂಯಲ್ ಬರ್ನಿಂಗ್ ನಮ್ಮ ಭೂಮಿ ತೆತ್ತಿನಂಚಿನ ಪೆಟ್ರೋಲು ಡೀಸೆಲ್ ಇತ್ತೆ ಪ್ರತಿ ಇಲ್ಲಾಂಡ ಮೂಜಿ ಮೂಜಿ ನಾಲ್ ನಾಲ್ಕು ಗಾಡಿ ಪಬ್ಲಿಕ್ ಟ್ರಾನ್ಸ್ಪೋರ್ಟ್ ಯೂಸ್ ಮಲ್ಪನಗಳು ಉಪಯೋಗ ಮಲ್ಪನಗಳು ಕಮ್ಮಿ ಆತೇರು ಅಂಚಿನ ಪರಿಸ್ಥಿತಿ ಇತ್ತ ಡೆಲ್ಲಿದ ಅಂಚಿನವರು ಮೇಜರ್ ರೀಸನ್ ಎಂಚಿನ ಪಂಡ ಒಂಜಿ ಇಂಡಸ್ಟ್ರಿ ಕುಡೊಂಜಿ ವೆಹಿಕಲ್ಸ್ ನೆಡ್ದು ಬರ್ಪುನಂಚಿನ ಪುಗೆ ನೆಡ್ದವರ ಆ ಪರಿಸ್ಥಿತಿ ನಿರ್ಮಾಣ ಅದು ಮತ್ತು ಹೆಚ್ಚ ತೊಂದರೆ ಆಪಿನಿ coal burning thermal power stations ಐಕ್ ಕೆಲವು ನಾರ್ಮ್ಸ್ ಉಂಡು ಒಂದೇನು ಮಲ್ಪೊಡೊಂದು ಆ ಒಂಜಿ ಫ್ಲೂ ಗ್ಯಾಸ್ ಡಿಸಲ್ಫರೈಸೇಷನ್ ಯೂನಿಟ್ ಬರೆಯೋಡು ನಮ್ಮ ವಾತಾವರಣಡು ಒಂಜಿ ಸಲ್ಫರ್ ಡೈಆಕ್ಸೈಡ್ ಒಂಜಿ ನಮ್ಮ ಕಾರ್ಬನ್ ಡೈಆಕ್ಸೈಡ್ ಕಾರ್ಬನ್ ಪಾರ್ಟಿಕಲ್ಸ್ ಇಂದೇನು ಮಾತ ನಮ್ಮ ಪೊಲ್ಯೂಷನ್ಗೆ ಕಾರಣ ಆತಿನಂಚಿನ ಅವೇನು ಒಂಜಿ ಇಂಡಸ್ಟ್ರಿ ಪಿದಾಯ ಪಾಡಿನಾಗ ಅವೇನು ಪಾಡ್ರೆ ಬಲ್ಲಿಂದು ಎಂಕಲ್ನ ಐತೆ ಪಡುಬಿದಿರಿದ ಒಂಜಿ ವ್ಯವಸ್ಥೆ ತೋಡುಂದಾಂಡ ಬೋಡಿನಾಥ್ ಐಕ್ ಹೋರಾಟ ಪಾತ್ರ ದೊಡ್ಡ ಡಾಕ್ಟರ್ ಯಾಕಂದ್ರೆ ಜರ ಕೇಂದ್ರ ಐಕೊಂಜಿ ಕಾನೂನು ಇಜ್ಜ ಒಂಜಿ ಯೋಜನೆ ಎಲ್ಲ ಬಂದಾಗ ಕಂಪನಿ ಎಲ್ಲ ಬಂದಾಗ ಹಸಿರು ಹಸಿರು ಪೀಠದ ಒಂಜಿ ಐಕ ಒಂದು ಪರವಾನಿಗೆ ಗ್ರೀನ್ ಟ್ರಿಬ್ಯುನಲ್ ಅವು ಆಕ್ಚುಲಿ ಪೂರ ಎನ್ವೈರ್ಮೆಂಟ್ ಇಶ್ಯೂ ಗ್ರೀನ್ ಟ್ರಿಬ್ಯುನಲ್ ನಮ್ಮ ಹೆಚ್ಚಿನ ಹೇಳಿ ಎನ್ವೈರ್ಮೆಂಟ್ ಡೆಲ್ಲಿಗೆ ಹೋದು ಆಜಿ ವರ್ಷ ಮಲ್ತುಂಡಲ್ಲ ಅವು ಡ್ರಿಂಕಿಂಗ್ ವಾಟರ್ ಕುಡಿಯುವ ನೀರಿನ ಯೋಜನೆ ಈಗ ಎಕ್ಸಾಮಿಷನ್ ಪಂಡದು ಬದಲಾವಣೆ ಆಗ್ತದೆ. ಇದು ಬಾಕಿದ ಎನ್ವೈರ್ಮೆಂಟ್ ಇಂಪ್ಯಾಕ್ಟ್ ಅಸೆಸ್ಮೆಂಟ್ ಅಂತ ಉಂಟು. ಒಂಜಿ ಇಂಡಸ್ಟ್ರಿ ಬರೋಡುಂದಾಂಡ ಒಂಜಿ ವರ್ಷ ದುಂಬು ಐತ ಒಂಜಿ ಒಂದು ವರ್ಷದ ಇಡೀ ಪನ್ನ ಮೂಜಿ ಒಂದೆಲ್ಲ ಟೈಮ್ ಇಲ್ಲ ವರ್ಷ ಬಂದಾಗ ಎಂಚಪ್ಪುಂಡು ಮರಿಯೊಳಗೆ ಎಂಚಪ್ಪು ಒಂದಕ್ಕೆ ಮರಿಯೊಳಗೆ ಎಂಚಪ್ಪುಂಡು ಅರೆಗೊಳಗೆ ಎಂಚಪ್ಪುಂಡು ಒಂದೈತ ಮೂಜಿ ಕಾಲಮಾನುಲ್ಲ ಅವೇನು ಅಧ್ಯಯನ ಮಲ್ಪಡು ಐಕ್ ಐಕ್ ಎನ್ವೈರ್ಮೆಂಟ್ ಇಂಪ್ಯಾಕ್ಟ್ ಅಸೆಸ್ಮೆಂಟ್ ಐಕ್ ಏನು ಮಲ್ತೇರು ಬಂದಾಗ ಇದು ಒಂಜಿ ಫಾಸ್ಟ್ ಟ್ರ್ಯಾಕ್ಡ್ ಮೂಜೆ ತಿಂಗಳ ಸ್ಟಡಿ ಮಲ್ತದ ಒಂಜಿ ಬುಕ್ ಕೊರ್ಪಿನಿ ಮೂಜಿ ತಿಂಗಳ ಒಂಜಿ ವರ್ಷಗೆ ಆಪಿನಂಚಿನ ಆ ಇಂಪ್ಯಾಕ್ಟ್ ಪರಿಣಾಮ ಒಂದೇನು ಅಧ್ಯಯನ ಮಲ್ಪರೆ ಆಪುಡ ಇಂಚಿನ ಪುರ ಪರಿಸ್ಥಿತಿ ಈ ಮಲಮಲ್ಲ ಕಾರ್ಖಾನೆಗಳಿಗೆ ಲೈಸೆನ್ಸ್ ತಿಕ್ಕುನು ಒಂದು ಮಾತ ಮಲ್ಪುನ ಪೂರ ವ್ಯವಸ್ಥೆ ಬತ್ತನೆ ಹಿಡಿದ್ವಾಕ ಬೊಕ್ಕ ಏಪ ಮುಟ್ಟ ನಮ್ಮ ಭೂಮಿ ದಾಡಿ ತಿತ್ತನ ಈ ಕಲ್ಲಿದ್ದಲು ಆಮೇಲೆ ಮಾತ ಪೊತ್ತಾವ ಐಕ್ ಬೋಡತ್ತಿನ ವ್ಯವಸ್ಥೆ ಮಲ್ತದಿಂದಾಂಡ ಇತ್ತ ವೆಸ್ಟರ್ನ್ ಘಾಟ್ ಪೋವರೆಗೋಸ್ಕರ ಕುಡೊಂಜಿ ಕಾರಣ ಇಂಚಿನ ಬಂದಾಗ ಇಂಡಸ್ಟ್ರಿ ಬರ್ಪಿನ ಸಲ್ಫರ್ ಡೈಆಕ್ಸೈಡ್. ಈ ಸಲ್ಫರ್ ಡೈಆಕ್ಸೈಡ್ ದಾನೆ ಬಂದಾಗ ಈ ಮಗಡು ಕಡಲ್ದ ಮೇಲೆ ಬೀಜನ ಗಾಲಿಡಿ ತೇವಾಂಶನು ಒಯ್ತನುಡ ಒಯ್ತಂದು ಸಲ್ಫ್ಯೂರಿಕ್ ಆ್ಯಸಿಡ್ ಆಪ್ ಸಲ್ಫ್ಯೂರಿಕ್ ಆ್ಯಸಿಡ್ ವರನೇ ಆಪುಜಾವು ಕಿಂಜ ಕಿಂಜ ಪನಿ ಪನಿ ಅದು ನೀರಿಗೆ ಒಂದು ಭೂಮಿಗೆ ಬೋರು ಭೂಮಿಗೆ ಬೋರ್ದು ಭೂಮಿಡಿತ್ತಿನಂಚಿನ ಆಮ್ಲೀಯತೆ ಜಾಸ್ತಿ ಆಪುಂಡು ಅಸಿಡಿಕ್ ನೇಚರ್ ಜಾಸ್ತಿ ಆಪುಂಡು ಅವು ಜಾಸ್ತಿ ಅಂಡ ಒಂಜಿ ಬೀಜಲ ಒಂಜಿ ಮುಂಗೆ ಬರ್ಪಿಜಾಗಿ ಖಂಡಿತ ಒಂಜಿ ಕಡೆ ಇಟ್ಟವು ಅವು ಆ ಗಾಳಿ ಬೀಜನಂಚಿನ ಏತು ದೂರ 45 ಕಿಲೋಮೀಟರ್ ರೇಂಜ್ ಪಂಪೆ ಆತ ರೇಂಜ್ ಮುಟ್ಟ ಗಾಳಿ ತೊಂದರೆ 45 ಕಿಲೋಮೀಟರ್ ಹಾ ಓಡೆ ಮುಟ್ಟ ಬಂದಾಗ ಇನಿ ಅಲ್ಪ ಅಸ್ತಮಾ ಕೇಸಸ್ ಲಂಗ್ ಕ್ಯಾನ್ಸರ್ ಚರ್ಮದ ಕ್ಯಾನ್ಸರ್ ಮುಂದೆ ಬಗ್ಗೆ ಮಲ್ಲ ಸರ್ವೇನೆ ಮಲ್ತದ ಸರ್ವೆ ಮಲ್ತದ ಅವೇನು ಸರ್ಕಾರ ಕೊರಡುಂದಾಂಡಲ್ಲ ಬಾರಿ ಬೇಜಾರು ಸಂಗತಿ ಇಂಚಿನ ಬಂದಾಗ ಮಲ ಮಲ್ಲ ಮಠಾಧೀಶರನಗುಲು ಮಗುಲು ಪೂರ ಆಯ್ತು ಉಲಯ ಉಲ್ಲೇರು ಉಲಯ ಉಲ್ಲೇರು ಆಯ್ತು ರಾಜಕೀಯ ವ್ಯಕ್ತಿಲು ಪ್ರತಿಯೊರಿಲ ಈ ರಿಸಾರ್ಟ್ ಪಂಡೇರು ಈ ರಿಸಾರ್ಟ್ the ಪಿರಾವಡ್ ಏತು ಜನ ರಾಜಕೀಯ ವ್ಯಕ್ತಿಲು ಏರ್ನ ಅಗಲನೆ ಸ್ವಂತ ಸ್ವಂತ ರಿಸಾರ್ಟ್ಸ್ ಏತು ಜನ ಹೋಮ್ ಸ್ಟೇ ಏತುಂಡು ಅದು ಅಪಕಂಡ ಬದಲಾವಣೆ ಕಂಡ್ರೆ ಸಾಧ್ಯನೇ ಇಜ್ಜಿ ಎಕಡ ಕೇಂಡರು ಹೋಮ್ ಸ್ಟೇ ಉಂತಾರ ಪೂಜಾ ಅಂದು ಈ ಪೊಲಿಟಿಕಲ್ ಮಾಫಿಯಾ ರೈತ ಪಿರವಡ್ ಇತ್ತು ಬೇನಾಮಿ ಪುದರಡಿನ ಚಿಕ್ಕಮಗಳೂರು ಮಡಿಕೇರಿ ಇಡೀ state day illegal home stay ಸರ್ವ್ಯಾಂಡ್ ಸಾಧಾರಣ ಮುಕ್ಕಾಲು ವಾಸಿ illegal home stay permitted home stay ಮುಕ್ಕ ಮುಕ್ಕಲು ಜಂಗಲ್ ರೆಸಾರ್ಟ್ ಅಂತ ಮಲ್ಪೇರು ಈ ಜಂಗಲ್ ರೆಸಾರ್ಟ್ ಐತನ ಒಂಜಿ ಪ್ರೊಸೀಜರ್ ಕಾನೂನು ರೀತಿ ನಿಯಮ ಪೂರ ಉಂಡು ಒಂಜಿ ಮೂಜಿ ತಿಂಗಳು ಮಲ್ಪೇರು ಬೊಕ್ಕ ಜಂಗಲ್ ರೆಸಾರ್ಟ್ ಕೈತಲ್ ಬತ್ತಿನ ಕಾಡು ಕುರಿನ ಕೇರ್ನ ಕೇಳಿನ ಕ್ಲಿಯರ್ ಅವು ಇತ್ತಾನೆ ಎತ್ತೋ ಹೋಮ್ ಸ್ಟೇ ತೂತೆ ಚಿಕನ್ ಮಟನ್ ಫಿಶ್ ಕೆಲವು ಎಂಜಿನ ಒಂದು ಕೋಡ್ ವರ್ಡ್ ಉಂಡು ಅವು ಏರಿ ನಮಕ್ ಗೊತ್ತಾಪುಜಿ ಐಕಂದೇ ಬೆಂಗಳೂರದ ಕಾಡು ಕಾಡು ಕೋಣ ಬರ್ತಿನಕ್ಲು ಕಡವೆ ತುಲಿ ಇಂಚಿನ ರೆಸಾರ್ಟ್ ನಮ್ಮ ಸರ್ಕಾರಕ್ಕೆ ರಿಪೇರ್ ಆಜಿಂದಾಂಡ ಒಂಜೊಂಜಿ ಇತ್ತೆಂಕ್ಲು ಚಿಕ್ಕಮಗಳೂರು ಮಡಿಕೇರಿ ಬರೋ ಅವರು ರೆಸಾರ್ಟ್ ವಿರೋಧಿ ರೆಸಾರ್ಟ್ ನ್ಯಾಯಯುತವಾಗಿ ಎಷ್ಟೋ ರೆಸಾರ್ಟ್ಗಳಿವೆ ಉಂಡು ಆ್ಯಂಡ್ ಇನಿ ಪ್ರತಿ ರೆಸಾರ್ಟ್ ಆಕ್ಲೇ ಸೂಪಾಡ್ನಿ ಆಕ್ಲೇ ಬ್ರಗನ್ ಕೇರ್ಪುನಿ ಆಕ್ಲೇ ಅಲ್ತ ನೀರು ಡೈವರ್ಟ್ ಮಾಡ್ಪುನಿ ಈ ನೀರು ಕಮ್ಮಿ ಆಪುನ ಟೈಮ್ ನೀರು ಕೆಲವು ಹೋಮ್ ಸ್ಟೇ ತೋಡು ಏತು ನೀರು ಆ ಪೈಪ್ ಲೈನ್ ಪಾಡುದು ಬೆಟ್ಟಡ್ದು ಅವಿನ ಫೋರ್ಸ್ ಮಲ್ತು ಒಯ್ಪುನ ಉಂಡತೆ ಭಾರಿ ಅಪಾಯ ಬಾರಿ ಮಲ್ಲ ಪೆಟ್ಟವು ಬಾರಿ ಮಲ್ಲ ಪೆಟ್ಟವು ನಮಕ್ ನಮ್ಮ ಕುಡ್ಲಗ ಬರಗಾಲ ಬರಂದು ಬೊಕ್ಕ ಇಂಚಾಪುನ ಖಂಡಿತ ಯಶೋಧ ಕುಂದರ್ ಬೇರೆ ಬೇರೆ ಒಂಜಿ ಇಲ್ಲಗ ಒಂಜಿ ಹಿಡ್ದು ಜಾಸ್ತಿ ಗಾಡಿ ಉಪ್ಪರಿಗೆ ಬಲ್ಲಿ ಪಂಡದು ಸರಕಾರ ಕಡ್ಡಾಯ ಮಲ್ಪಡಿಗೆ ಅಂಚನೆ ಪ್ರಶಾಂತ್ ಕಿದಿಯವರು ಎಡ್ಡೆ ಮಾಹಿತಿ ಸೊಲ್ಮೆಲು ಅಂತ ಬಂದಂದ್ರೆ ಎಕಡೆ ಕೂಡ ಒಂಜಿ ವಿಷಯ ಬರ್ತೇನೆ ಆ ಪ್ಲಾಸ್ಟಿಕ್ ಇನಿ ರೆಸಾರ್ಟ್ ಪಡು ಓಲ್ ಪೋಂಡಲ್ಲ ಕಾಡ್ದ ನಡುವಿಟ್ಲ ಒಂಜಿ ರಾಸಿ ಪ್ಲಾಸ್ಟಿಕ್ ಬರೆದಿಕೊಂಡು ಎತ್ತ ಬಗೆಟ್ ನಮ್ಮ ಮಾರ್ಕೆಟ್ ಹೋದು ಫ್ರೆಶ್ ಮೀನು ಉಂಡೆ ಕೇಳುವತ್ತ ನಮ್ಮ ಏತ್ತು ಮೂರ್ಕೆ ತಿಳ್ಕೊಂಡ ನಮನೆ ಕಡಲ್ಗ್ ಈ ನದಿಕ್ ಸುದೆಕ್ ಪ್ಲಾಸ್ಟಿಕ್ ಬೊರ್ಚ ಅಂದ್ರೆ ಇಡೀ ನಮ್ಮ ಕೋಸ್ಟಲ್ ಏರಿಯಾ ಏತ್ತು ಇಂಡಸ್ಟ್ರಿದ ಈಗ ವೇಸ್ಟ್ ಕೆಮಿಕಲ್ ಇಟ್ಟರೆ ನಮ್ಮ ಕಡಲು ಕೊಡೋದಿಲ್ಲ ಈ ಕಡಲು ತೂಂಡ ಉಂಡತ್ತೆ ಅಲ್ಪ ಉಪ್ಪುನೇಕ ಬೀಚಿದ ಥರ್ಮಕೋಲು ಚಪ್ಪಲಿ ಇಂಚಿನ ಪೂರ ಪಂಡ ನಮ್ಮ ದಕ್ಕಿನ ನಮ್ಮ ಪೋದು ಮೀನು ಉಂಡ ಕೇಳೋದಿಲ್ಲ ಇನ್ನು ಇಡೀ ಕಡಲ್ದ ಮೀನುಲು ಏತ್ತೇತ್ತು ಇಂದಿಟ್ಟು ಅವನು ಮುರಣೀಯರ ಕೇಂಡರು ಈ ಅಕಾಲಿಕ ಮಳೆ ಬರ್ಸ ಬರ್ಸನೆಲ್ಲ ಬರೋದುಂಟು, ಜನವರಿಲ ಬರು ಫೆಬ್ರವರಿ. ಈ ಅಕಾಲಿಕ ಮಳೆ ಎಂಜಿನ ಉಂಡು ಈ ಕಡಲ್ದ ಮಿತ್ರ ಈ ಪೊಲ್ಯೂಷನ್ಲ ಒಂಜಿ ಕಾರಣ. ಈ ಮಿಟ್ಟು ವೆಸ್ಟರ್ನ್ ಘಾಟ್ಸ್ ಆ ಮಿಟ್ಟು ಕಡಲ್, ಈ ಕಡಲ್ ವರ್ಷ ಇಡೀ ಹೀಟ್ ಅದು ಅವಲೋ ಒಂಜಿ ಅಕಾಲಿಕ ಬರ್ಸ ಓಲ ಬರ್ಸ ಬರಂದ್ರೆ ಅಲ್ಪ ಬರ್ಸ ಬರ್ಪಣೆ ಅಂಚೆ ಟೋಟಲ್ ಈ ವ್ಯವಸ್ಥೆನ ನಮ್ಮ ಹಾಳು ಮಾಡ್ತೊಂದಿಲ್ಲ. ಐಕ್ ಯಾರು ಮಾತ್ರ ಅನ್ಕೊಳ್ಳಿ ಬರ್ತ್ಡೇ ಸೆಲೆಬ್ರೇಟ್ ಮಲ್ಪಂಗಿಲ್ಲ, ಬರ್ತ್ಡೇ ತಾನೆ ಕೇಕ್ ಹೌದು ಪಾರ್ಟಿ ಪೂರ ಕೊರ್ಪ ಏನು ಇತ್ತಿದ ಜೋಕ್ಲಿ ಬಂದ್ಬಿಡ್ತಾರೆ ನಮ್ಮ ಎಲ್ಲ ಪೂರ ಮಲ್ತೊಂದು ಬೈದ ಶಾಲೆಡ್ ಬರ್ತ್ಡೇ ದಿನ ಒಂಜಿ ಬಾಲೆನ್ ದೈ ನಡ್ಪುನಿ ದಯಬಂಡ ಇಲ್ಲಿ ತಿಂದಿನ ಹಾಕ್ಲಿ ಪೂರ ಲಡಾಯಿ ಮಂತ್ ಪೋವೇರು. ಆಂಡ್ ಈ ಬಾಲೆ ಬುಳೆಯೊಂದು ಪೂರ ಹೈಸ್ಕೂಲ್ ಕಾಲೇಜ್ ಬಂದಾಗ ಈ ದೈ ಆಲ್ನೊಟ್ಟಿಗೆ ಬುಳೆಯೊಂದೇ ಬರ್ಪುಂಡು ಫಲ ಶುರು ಆಪುಂಡು. ಇಂದು ಇಡೀ ಊರಿಗೆ ಊರೇ ರಾಜ್ಯಕ್ಕೆ ರಾಜ್ಯ ದೇಶಕ್ಕೆ ದೇಶ ಆನಂದ ಒಂಜಿ ಎಲ್ಲೇ ಬದಲಾವಣೆ ಅವು. ಇತ್ತವೆ ನಮ್ಮ ಅಕೇರಿ ಬರಂದಿಲ್ಲ ಡಾಕ್ಟ್ರೆ, ನನಗೆ ಎಂಚ ಉಸುಲು ನೋರಿಪೊಲಿ ಉಸುಲು ವರ್ತಿ ಜನ ನಂಗೆ ಗತಿ ಇಜ್ಜಿ ದಾಯ ಬಂದಾಗ ಎಕಡೆ ಪಣ್ಲೆಕ್ಕನೆ ನಂಗೆ ಪ್ರಾಣವಾಯುನು ಕೊರ್ಪುಣಂಚಿನ ಶಕ್ತಿ ಪ್ರಕೃತಿ ಕಲೆ ಉಂಡ ಬದುಕಿನ ಸಾಧ್ಯತೆನೇ ಇಜ್ಜತ್. ಒಂದೇನು ನಮ್ಮ ನನದ ಜೋಕ್ಲೆಗ್ ಆ ಕಲೆಗೆ ಎನ್ವೈರ್ಮೆಂಟಲ್ ಸೈನ್ಸ್ ಅನ್ನೋ ಒಂಜಿ ಸಬ್ಜೆಕ್ಟ್ ಉಂಡು, ಅವು ಖಾಲಿ ಸಬ್ಜೆಕ್ಟ್ ಅದೇ ಒರಿದು ನಾವು ಆ ಬೂಕುಡು ಮಾತ್ರ ಉಂಡು. ಶಾಲೆ ಹಿಡ್ದು ಅವು ಪಿದೈ ಬರ್ಪುಜಿ ಪ್ರಾಕ್ಟಿಕಲ್ ಮಾರಲ್ ಸೈನ್ಸ್ ಉಂಡು, ಆ ಮೊರಾಲಿಟಿ ಓಲುಂಡು. ನಮ್ಮ ನೂದಕ್ಕೆ ನೂದು ಜನ ಇನ್ನು ಲಿಟ್ರಸಿ ಲೆವೆಲ್ ಜಾಸ್ತಿ ಆಣ ಬನ್ಕ ಕೇರಳ ನೂದೆಡ್ ನೂದು ಆತಂದ್ರೆ ಬೆಂಗ ಕರ್ನಾಟಕ ಒಂತೆ ಕಮ್ಮಿ ಉಂಡು. ಆಂಡ್ ನಮ್ಮ ಸುಸಂಸ್ಕೃತಿ ರಾವಡಿತನು ಅಂಡ್ ಕೊಲೆ ಅತ್ಯಾಚಾರ ಅನ್ಯಾಯ ಒಂದು ಮಾತ ಒರಿ ಉಂತುದನ್ನ ಭ್ರಷ್ಟಾಚಾರ ಜಾಸ್ತಿ ಆಯ್ತು ಜಾಸ್ತಿ ಆಯ್ತು ದುಮ್ಮುಡ್ದಿಲ್ಲ ಆತ್ಮಹತ್ಯೆ ಒಂದು ಮಾತು ಜಾಸ್ತಿ ಆಜ. ಅಪಕಾರಣ ನಂಗೆ ಆ ಸಂಸ್ಕಾರತ ಆದಿತ್ತಿನ ಶಿಕ್ಷಣನೇ ತಿಕ್ಕಿಜಿಂದಾಂಡ ನೆತ್ತ ಪ್ರಕೃತಿದ ಅರಿವೇ ಜೋಕ್ಲಿಗೆ ತೆರಿಜಿಂದಾಂಡ ಇತ್ತೆ ಒಳ್ಳೇರು ಪಡ್ಲಿಕ್ಕಂದ್ರೆ ನಮ್ಮ ಕಾಡಿಗೆ ಜೋಕ್ಲೆಲ್ಲ ತಂದು ಪೋಡು ಅನ್ಕ ಎಂಕ್ ದುಮ್ಮು ಎಂಕ್ಲು ಎಲ್ಲಿ ಪುನಃ ಮಾತ ಶಾಲೆಡೆ ಮಾತ ಒಂದು ಕೈ ತೋಟ ಮಲ್ಪುನ ಆ ತರಕಾರಿಗಳಲ್ಲಿ ಮಾತ ಒಂಜಿ ಸರಿ ಏಲಂ ಮಲ್ತದ್ದು ಮಾತೆಗೆಲ್ಲ ಮಾರ್ನ ಮರತಾಡಿತ್ತು ಶಾ ಕ್ಲಾಸ್ಗೆ ತಂದಿದ್ದೇನೆ ಪಾಠ ಮಲ್ತೊಂದಿದ್ದೇನೆ. ಆ ಒಂಜಿ ಮೂಜಿಕಾರದ ಬೋರ್ಡ್ ಒಂದು ಕಂತದ್ದು ಮರತಾಡಿದ್ದು ಜೋಕುಲು ನೆಲಟು ಕೊಲ್ಲುದು ಕಲ್ಪಾನಂಚಿನ ಒಂಜಿ ವಾರಗೊಂಜಿ ಪಾಠ ಅಂಚ ಪಿದಾಯಿಡ್ದು ಪ್ರಕೃತಿಡು ಮಲ್ತೊಂದಿತ್ತೇನೆ ಅಂಚಿನ ವ್ಯವಸ್ಥೆ ಇತ್ತು. ಎಂಕಲೆಗ್ ಒಂಜಿ ಬಿ ಎಸ್ ಸಿ ಮಲ್ಪನಾಗ ಒಂಜಿ ಟ್ಯಾಕ್ಸಾನಮಿ ಸರ್ವೆ ಎಂದಿತ್ತು ಮಾತ ಒಂಜಿ ಉದ್ದಗು ಪೋದು ಪೋದು ಮಾತ ಗಿಡ ದೈ ಬೂರು ಒಂದು ಮಾತ ವೈಕ್ ಅವು ಅರ್ಗೋ ಸೇರ್ದನೆ ಒಂದೊಂಜಿ ಮಲ್ಪನ ಅಧ್ಯಯನ ಮಲ್ಪನ ಅಂಚಿನ ಒಂಜಿ ಕೆದುಟ್ಟು ಅವಾದ ರೀತಿದ ಮೀನುಂಡು ಉಭಯವಾಸಿ ಉಂಡು ಐಟ್ ನೀಂದುನಂಚಿನ ತೈಕುಲು ಮಾತ ಉಂಡು ಇತ್ತ ಬಗ್ಗೆ ಸಮಗ್ರ ಅಧ್ಯಯನ ಮಲ್ಪನಂಚಿನ ಒಂಜಿ ವ್ಯವಸ್ಥೆ ಇತ್ತು. ಇನಿ ಖಾಲಿ ಅವು ಕಂಪ್ಯೂಟರ್ಡ ಮೊಬೈಲ್ಡ ಐಟ ಆ ಶಾಲೆದ ಉಲಾಯ್ದು ಒರಿದು ನಾವು ಐದು ಪಿದೈ ಬೈದಿಜಿ. ಅಪಕಾಂಡ ಈ ಶಿಕ್ಷಣಲ ಒಡೆಮುಟ್ಟ ನಂಗೆ ಸರಿಯಾದ ಇತರ ಮಾಹಿತಿನ ಜೋಕ್ಲೆಗ್ ಕೊರ್ಜಿಂದಾಂಡ ನಮ್ಮ ಹಿರಿಯರ್ನಗುಲ್ಲ ಆಕಲೆಗ್ ನೆತ್ತ ಬಗ್ಗೆ ಆ ಪರಿಸರದ ಪಾಠವನ್ನು ಮಲ್ತಜಿಂದಾಂಡ ನಮ್ಮ ಉಸುಲು ಒರಿಯೋ ಖಂಡಿತ ಒಳ್ಳೆರೆ ಮುಗಿನ ಪೊರ್ತು ದಾದ ಸಂದೇಶ. ನಮ್ಮ ನಾಡಗೀತೆ ಪಣ ಒಂದೊಳ್ಳೆ ಇಂಜಿನ ಹಸಿರಿನ ಗಿರಿ ಹಸಿರಿನ ಗಿರಿಗಳ ಸಾಲೆ ನಿನ್ನಯ ಕೊರಳಿನ ಮಾಲೆ ಕೊರಳಿನ ಮಾಲೆ ಕತ್ ಮಾಡ್ಕೊಂಡಿಲ್ಲ ಜೋಕ್ಲಿಗೆ ತುಲೆ ಐತೆ ಸಿಟಿ ಬೊಳೆಂದ್ಲಕನೆ ಈ ಜೋಕ್ಲಿ ನಮ್ಮ ನೇಚರ್ ಎಂಚ ದೂರ ಆಪಕೊಂಡ ದುಮ್ಮು ನಮ್ಮ ಎಂಕ್ಲು ಮರ ಮಿತ್ತೋರ್ನೆ ಪಂಡ ಭಾರಿ ಖುಷಿ ಆ ಮರಕ್ಲ ಆ ಚಿಕ್ಕದ ಮರಕ್ಕೆ ಕುಕ್ಕು ಕೊಯ್ಪುನಿ ಅವು ಕೊಯ್ಪುನಿ ಮಣ್ಣುಡು ಗೊಬ್ಬುನಿ ಕೆಸರುಡು ಗೊಬ್ಬುನಿ ನೀರುಡು ಗೊಬ್ಬುನಿ ಬರ್ಸಡು ಚಂಡಿ ಆಪುನಿ ಇನಿ ಮರ ಮರಕ್ಕೆ ಮಿತ್ತೋರ ಬಲ್ಲಿ ಬೂರುವ ಕೈಕಾಲು ಕೊರಿಯು ಮಣ್ಣು ಮುಟ್ಟು ಈ ಕಜ್ಜಿ ಅಲರ್ಜಾವು ನೀರು ನೀರಿಗೆ ನೋಡ್ತೀವಿ ಜ್ವರ ಬರು ತುಲೆ ನಮ್ಮ ಜೋಕ್ಲು ದೂರ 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 ಹಾಂ ಫ್ಯಾನ್ ಕರೆಂಟ್ ಪೋಯಿ ಕೂಡಲೇ ಜೋಕ್ಲು ಮಮ್ಮಿ ಮಮ್ಮ ಫ್ಯಾನು ಎ ಸಿ ಒಂದು ಮೊಬೈಲ್ ಅಪಣ್ಲಕ ಸಂಸ್ಕಾರ ಸಂಸ್ಕೃತಿ ಇಲ್ಲಾಡ್ದು ಬರೋಡು ಇಲ್ಲಾರ್ದು ಕಲ್ಪೋಡು ದಯವ ನಮ್ಮ ನಮ್ಮ ಬೊರ್ಚಿ ನಮ್ಮ ಮೊರಿಂಡು ನಮ್ಮ ಜೋಕ್ಲಿಗೆ thank ಜೋಕ್ಲು ಕಾರು ಕೊರ್ಪ ಸೈಟ್ ಕೊರ್ಪ ಉದ್ಯೋಗ ಕೊರ್ಪ ಡೆಪಾಸಿಟ್ ದಿಪ್ಪ ಎಲ್ಲ ಬಾಲಿಕೆ ಉಂಡು ಅಪ್ಪ ನನಗೆ ಕಾರು ಕೊಟ್ಟು ಇದು ಕೊಟ್ಟು ಇದು ಕೊಟ್ಟು ನನಗೆ ಗಾಳಿಯಲ್ಲಿ ಕೊಟ್ಟು ನೀರಲ್ಲಿ ಕೊಟ್ಟು ಬಂದಾಗ ಆಮೇಲೆ ಕಣ್ಣೀರು ಬರೋಡು ಅಂಚಿನ ಪರಿಸ್ಥಿತಿ ಬರು ಅಂಚಾದ ನಮ್ಮ ಜೋಕ್ಲ ಭವಿಷ್ಯದ ಭದ್ರತೆ ಕಾರಣ ನಮ್ಮ ಉರಿಕ್ ಒಂದು ಉರಿಪಾವನದು ಇಲ್ಲಾಡ್ದು ಶಾಲೆ ಹಿಡಿದು ಬರೋಡು ಆಚೆ ಬಂದು ಐತೆ ಐತೆ ಮರಣಿಯ ಕಾಲೇಜ್ ಪಣ್ಣು ಜೋಕ್ಲಿಗೆ ಒಂದು ಪ್ರಶ್ನೆಗೆ ಅಕ್ಕಿ ಎಲ್ಲಿ ಆಗ್ತದೆ ಅಕ್ಕಿಲಿಗೆ ಆ ಪ್ರಶ್ನೆಗೆ ಉತ್ತರ ಬರೇನೆ ವರ್ತಿ ಮಂಡಲ ಇಂಚ ಇಂಕಲೆ ಮತ್ತೆ ಎಲ್ಲ ನೆರದ್ ನಿಂತಾರೆ ಇಂತ ಅರಿಯ ಅರಿಯಾಗುವ ಮರ ಎಂತ ಅದು ನಿನಗೆಲ್ಲ ಗೊತ್ತಿದ್ದಿ ಆ ಅರಮಂಡಲ ಹೀಗೆ ಉದ್ದ ಉಂಟು, ಅದೊಂದು ಇದರ ಹಾಗೆ ಉಂಟು. ಆ ಭತ್ತದ ಗಿಡ ಪನ್ಪುಣಾತ್ ಕೇನೆ ತೂತಿಜ ಅಂಚಣ್ಣದಾದ ವರಿಪರೆ ಸಾಧ್ಯ ಉಂಟು. ನನಾಂಡಲ ಆ ಕೆಲಸ ಮಲ್ಪುಗ ಇಲ್ಲಿ ಇಲ್ಲರ್ದಾವಡು ಇಲ್ಲಿ ಇಲ್ಲರ್ದಾಣ ಖಂಡಿತ ಊರು ಎಡ್ಡೆ ಆಪುಂಡು, ಊರು ಉಡ್ದು ರಾಜ್ಯ ಎಡ್ಡೆ ದೇಶಲ ಎಡ್ಡೆ ಆಪುಂಡು ಅಂಚಿತನ ಪಾತ್ರ ಪನೊಂದು ಮುಗಿಪಿನ ದುಂಬು ತೂಯಿನ ನಿಕಲೆಗ್ ಲೆಪ್ಪು ಕರ್ನ ಬರೆದ ಕಡವನ ಮಾತೆರೆಗ್ಲ ಸೊಲ್ಮೆನ್ ಪನೊಂದು ಭಿನ್ನಾದಿಗಡವನ ಚಿತ್ತನ ವಿಶೇಷವಾದ ಅಂತಾರಾಷ್ಟ್ರೀಯ ಮಟ್ಟದ ಒಂಜಿ ಪುಗಾರ್ತೆ ಚಿತ್ತನ ಕಲಾವಿದೆ ದಿರೇಶ್ ಹೊಳ್ಳೆರುಲ್ಲೇರು ಅಂಜನೆ ಏಪಲ ಬೋರ್ತಿನಾದ ಮಾಹಿತಿ ಕೊರೊಂದು ಚಿತ್ತನ ಡಾಕ್ಟರ್ ವೈ ಎನ್ ಶೆಟ್ಟರ್ ರಡ್ಡು ಜನಕ್ಲ ನಿಕಲ ಮಾತಿನ ಪರವಾದ ಸೊಲ್ಮೆನ್ ಸಂದಾದ ಇನ್ನಿತೆ ಗೆಡ್ದಾಗ ಸೊಲ್ಮೆ. Namma TV, the pulse of coastal Karnataka.